ಪೊತ್ತುದು ಸುಡು ಸುಕ್ಕಾರಿ ಆವೋಡು. ಎನ್ನ ಕುಮಾರಗ್ ಎಂಕ ಪಂಡರ್ ಮರಗ್ ನೆಲ ಪಾಡ್ದಿನ ಕೋನೆ ಒಂಜಿ ಒರಿಯೋಡು ಪಂದ್ ಚಾಪ ಕೊರ್ಪೆರ್. ತಕ್ಕ ಆಲ್ ಪಿರ ತುಪ್ಪ ದಾಲ್. ನಮಸ್ಕಾರ ಮಾತೆರೆಗ್ಲ. ಈತ ಸಮಯ ಎಂಕುಲು ಒಂಜಿ ಒವ್ವ ಒಂಜಿ ಕತೆ ಪತ್ತೊಂದು ಇಜಿಂಡ ಒವ್ವ ಒಂಜಿ ಐತಿಹಾಸಿಕ ಸಂಗತಿಲೆನ್ ಪತ್ತೊಂದು ನಿಕನ ಎದುರು ಬರುವಂತ ಇನಿ ಒಂಜಿ ವಿಶೇಷ ರೀತಿಡ್ ಒಂಜಿ ವಿಶೇಷ ಅತಿಥಿನ ನಮ್ಮ ಕನ್ನದ ಆರ್ನ ಜೀವನದ ಅನುಭವಲು ಬೊಕ ಅರೆಗ್ ತೆರಿದಿನಂಚಿನ ನಮ್ಮ ತುಳುನಾಡದ ಬೇತೆ ಬೇತೆ ಆಚಾರ ವಿಚಾರಲು ಆರ್ ಎಲ್ಯಪ್ಪುನಗ ತೂತಿನ ಇತ್ತೆ ಎಂಚ ಅವು ಬದಲಾತಂಡು ಅವೆತ ಮಾತೆತ್ತ ಬಗ್ಗೆ ನಮ್ಮ ಇನಿತ ಎಪಿಸೋಡ್ ತೆರಿಯೊಂದು ಬರ್ಕ. ಇನಿ ನಮ್ಮೊಟ್ಟಗು ಯಮುನಾ ಮೇರುಲ್ಲೇರು. ಯಮುನಮ್ಮ ಇರೆನ್ ಒಂಜಿ ಈ ಲೇಸಗ್ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇತ್ತೆ ಈರ್ ಒಲ್ತಾರ್ ಈರ್ನ ಇಲ್ಲ್? ಎನ್ನ ಪುಟ್ಟುದಿನ ಇಲ್ಲು ಪಂಜ. ಪಂಜ ಪಂಡ ಅವ್ಲು ಪುತ್ತೂರ್ದಾನೆ ಅತ್ನ ಮುಲ್ಕಿದ? ಮೂಲು ಇಂಚದ ಪಕ್ಷಿಗೆರೆ ಪಂಜ. ಹಾ, ಪಕ್ಷಿಗೆರೆ. ಈರ್ನ ಬೊಕ ಪಪ್ಪ ಅಮ್ಮ ಪೂರ? ಪಪ್ಪ ಅಮ್ಮ ಪೂರ ತೀರ್ಪೋತಿಯರು. ಹಾ. ಅಂತೆ. ನಿಕುಲು ಏತ್ ಜನ ಜೋಕುಲು? ಎಂಕುಲು ಆಜಿ ಜನ ಜೋಕುಲು. ಆಜಿ ಜನ ಜೋಕುಲೆ. ಆಜಿ ಜನ, ನಾಲ್ ಆಣ್ 2 ಪೊಣ್ಣು. ಹಾ, ಈರ್ ಕಡೆತ ಅಕೇರು? ಅತ್ತು, ಸುರು ತಣ್ಣಿ. ಹಾ. ಅಲ್ಲಿ ತಕ್ಕದಾಲಿ ಅನ್ ಅಲ್ತ ಬೊಕ ಎಂಕ್ ಮೆಗ್ಗನಕುಲು, ಒಂಜಿ ಮೆಗಿತಿ. ಮೇಗಿದೆ. ಅಂದ್. ಬೊಕ್ಕ ಈರ್ ಇಂಚಿ ಈರ್ ಮದ್ಮೆ ಆದ್ ಪೂರ ಒಡೆ ಬತ್ತಿ? ಮದ್ಮೆ ಅದು ಬಜಪೆ. ಹಾ, ಬಜ್ಪೆ. ಬಜಪೆ, ಹಾ, ಬಜಪೆ, ಬಜಪೆ ಅದ್ಯಬಾಡಿ. ಹಾ, ಅದ್ದೆವಾಡಿ ದೇವಸ್ಥಾನ. ಅದ್ಯಬಾಡಿ. ಬೊಕ್ಕ ಇರೆಗ್ ಎಲ್ಯಪ್ಪನ ಇರ್ ಶಾಲೆಗ್ ಪೂರ? ಶಾಲೆ ಪೂರ ಮುಲು ಕಾರ್ನಾಡ್ದು ಮಾಮನ ಇಲ್ಲಾಡ್ ಪೋತೆ. ಹಾ, ಇರ್ ಅವ್ಲು ಪಕ್ಷಿಗೆರೆ ಹಿಡ್ದು ಕಾರ್ನಾಡ್ ಬರೋಂತಿನ? ಬರೋದು ಮುಲು ಮಾಮನ ಇಲ್ಲು. ಹಾ ಹಾ ಹಾ. ಕಾರ್ನಾಡ್ ಮುಲ್ಕಿ ಮಾಮನ ಇಲ್ಲು. ಹಾ ಹಾ. ಮೂಲೆ ಇತ್ತೀನಿ ಶಾಲೆ ಪೋನ. ಹಾ ಹಾ ಹಾ. ಶಾಲೆ ರಜಪ್ಪನಾಗ ಅಡೆ ಪೋದು ಬರೋಂದಿತ್ತೆ. ಶಾಲೆಗೆ ಮುಲ್ತಿರ್ದೆ ಕಲ್ದಿನಿ. ಓ, 5ನೇ ಕ್ಲಾಸ್ ಕಾರ್ನಾಡ್ ಶಾಲೆ. ನಮ್ಮ C S I ಇದ್ದಾನೆ. ಆ ಮೂಲು ಅಂದು C S I. ಹಾ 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 ಹಾ. ಮುಜ್ ಕಾರ್ನಾಡ್. ಹಾ ಹಾ. ಬೊಕ್ಕ 5ನೇ ಕ್ಲಾಸ್? 5ನೇ ಕ್ಲಾಸ್ ಪಾಸ್ ಆಯೆ. 5ನೇ ಕ್ಲಾಸ್ ಪಾಸ್ ಆನಾಗ ಬೊಕ್ಕ ನಾನು ಶಾಲೆಗೆ ಕಡಪುಡ್ಜೇರು. ಹ್ಮ್ ಹ್ಮ್ ಹ್ಮ್. ಅಂದ್. ಇರೆಗ್ ಕಲ್ಪನಾ ಆಸೆ ಇತ್ತಂಡ್? ಕಲ್ಪುನ ಆಸೆ ಇತ್ತಂಡ್. ಎಂಕ್ ಬುಕ್ ಪೂರ ದೆತ್ತು ಕೊರ್ರೆ ಮಾತ ಅಕ್ಲು ದುಂಬುದ ಕಾಲ. ಕೊರ್ಜೇರು. ಹಾ, ಅಂಚ ಕಲ್ಪರ ಮಸ್ತ್ ಆಸೆ ಇತ್ತಂಡ್. ಬೊಕ್ಕ ಯಾನ್ ಪೋಯಿಚಿ. ಬೊಕ್ಕ ಎಂಕ್ ದಾಲ ದೆತ್ತು ಕೊರ್ಪಿನಕುಲು ಅಂದ. ಕೊರ್ದು ಚೇರು. ಹ್ಮ್ ಹ್ಮ್. ಅಂಚ ಯಾನ್ ಬೊಕ್ಕ ಪೋಯಿಚಿ. ಹ್ಮ್ ಹ್ಮ್. ಅಂಚ ಆತೆಟ್ಟಿ ಕೈದ್ ಮಲ್ತು ಬೊಕ್ಕ ಅವ್ಲು ಅಮ್ಮೇರ್ನೆಲ್ಲ ಡೌಲಿ ಕುಲ್ಲಿ. ಅವಳು ಅಂಬೇರಿಗೆ ಸಾಗೋಲಿ ಮತ್ತತ್ತಂಡು ಕಂಡ ಮತ ಅಲ್ಪ ಸಾಗೋಲಿ ಮತ್ತೊಂದು ಬೊಕ್ಕ ಅವಳು ಅವು ಬೇಲ್ ನೀರು ಒಯ್ಪುನ ಬಾರ್ ಮೆತ್ಪುನ ಕೀ ತುಂಬುನ ಅವು ಮತನಿ ಬೊಕ್ಕ ಎನ್ನ ಜೀವನೋಳು. ಎಲ್ಲಿ ಪ್ರಾಯೋಡೆ? ಎಲ್ಲಿ ಪ್ರಯೋಡಿ ಅವು ಪೂರ ಅಂದ್ರೆ ಇರೆಗ್ ಒಂಜಿ 10-12 ವರ್ಷ ಆ, ಆಪುನಗನೆ ಸಾಗೋಲಿದ ಬೇಲೆ ಆ ಪೂರ ಶುರು ಸಾಗೋಲಿದ ಬೇಲೆ ಇಲ್ಲದ ಪೂರ ನೀರು ಒಯ್ಪರೆ, ಬಾರ್ ಮೆತ್ಪರೆ, ಕೀ ಕೊಯ್ಯರೆ, ಪೂರ ತುಂಬಾರೆ, ಕೀ ತುಂಬುನ ಮಾತ. ಅಂಚ ಎಂಕ್ ಅವೇ ಬೇಲೆ ಮಲ್ಪರತ್ತನ್. ಬೊಕ್ಕ ಮುಲ್ಪ ಮಾಮನ ಇಲ್ಲೋಡು ಬಜಿಲ್ ಆಟ ಇತ್ತನ್, ಬಜಿಲ್ ಮೆತ್ಪುನ. ಹಾ ಹಾ. ದುಂಬು ಬಜಿಲ್ ಮೆತ್ಪುನ ಇತ್ತಂಡು, ಆವುಲ ಮಲ್ತೊಂದಿತ್ತೆ. ಬಜಿಲ್ ಮೆತ್ಪುನ ಪೊತ್ತು ಬಣ್ಣ ಮತ್ತು ಬಜಿಲ್. ಬಜ್ಜಿಲ್ ಅವು ಎಂಚ ಮಲ್ಪುನು? ಬಜ್ಜಿಲ್ ಅವು ಒಂಜಿ ಲಾಟೆ ಪಾಡುವೆರು ಮುಲ್ತೊದ್ದ ಆತುದ್ದ ಲಾಟೆ ಬಜ್ಜಿಲ್ದ ಬೆರ್ಮಾರ ಬಂದೆ. ಬೊಕ್ಕ ಐಕ್ ಒಂಜಿ ಸುತ್ತು ಕರ್ಬದ ಅವು ಒಂಜಿ, ಬೊಕ್ಕ ಒಂಜಿ ಈತೆ ತರ ಪೇ ಐತ ಪೇಡಿ ಪನ್ಪೆರ್, ಅವು ಮಲ್ತದು. ಐಟ್ ಒಂಜಿ ಮರತ ಗುರಿ, ಐಕ್ ಮುಂಜಿ ಇಂಚಿರ್ದು ದಿಕ್ಕೆಲು ದಿಕ್ಕೆಲ್ಡ್ ಬಜ್ಜಿಲ್ ಪೊತ್ತುದು ಬಾರ್ ಪೊತ್ತುದು ನೆಕ್ ಪಾಡ್ ನೆಕ್ ಪಾಡ್ದು ಒಂಜಿ ಲಾಟೆ ಲಾಟೆ ಮೆತ್ಪುನು ಒರಿ ಪಿರವುಡು ಮೂಲು ಒಂಜಿ ಮುಗ್ತು ಪಾಡು ಬಜ್ಜಿಲು. ಅವು ಪಂಡ ಗುದ್ದುನೆ? ಹತ್ತು ಅವು ಲಾಟೆ ಇಂಚ ಕಾರುಡೆ ದೊಂಕು. ಕಾರ್ ಹಿಡ್ದು. ಕಾರು ದೊಂಕು ಮುಲ್ತು ಒಂಜಿ ಆತುದ್ದ ಉಂಟು ಲಾಟೆ. ಐಕ್ ಸುತ್ತ ಎದುರುಡು ಸುತ್ತು ಐಟ್ ಒಂಜಿ ಕುಸುಮಾದ ಪನ್ಪೇರು, ಅಂಚ ಉತ್ತುಂಡು. ಅಂಚ ಐಟು ಬಜಿಲ್ದ ಲಾಟೆ ಅವಡೆ ಬಜಿಲ್ ಮೆತ್ತೊಂದು ಇತ್ತ. ಅವು ಬಜ್ಜಿಲ್ ಮೆತ್ತುನ ಬೇಲೆ ಮಲ್ತೊಂದು. ಬಜ್ಜಿಲ್ ಮೆತ್ತದು ಮೂಲು 5ನೇ ಪಾಸ ನಟ್ಟ ಇತ್ತೆ ಮಾಮನಾಗ ಐತಲ್ಲ. ಅಲ್ತ ದೊಕ್ಕ ಅಮ್ಮೇರ್ನೆಲ್ಲ ಡೌಲಿ ಕುಲಿ. ಅವಳು ಬೆನ್ನಿದ ಬೇಲೆ ಮತ ಅವೇ ಮತ್ ಕಂಡೋಗಿ ಪೋಪಿನ ಅಕ್ಕ ನೀರು ಒಯ್ಪುನ ಬಾರ್ ಮೆತ್ಪುನ ಅವೇ ಪೂರ ಎಂಕ್. ಬೊಕ್ಕ ಅವಡೆ ಪೋರ ಮತ ಒಡೆಯಲಚ್ಚಿ. ಒಂದು ಬಜಿಲ್ ಕಂಡೋಗಿ. ಈರ್ನ ಮಾಮನ ಇಲ್ಲ ಮಾಮನ ಇಲ್ಲ. ಕಾರ್ನಾಡ್. ಅವು ಅಂದ್ ಅವೆಲ್ಲ ಇತ್ತುಂಡು ಅನ್ನೆಲ್ಲ. ಅವು ಬಜ್ಜಿಲ್ ಬತ್ತು ಅನ್ನ ಏನ್ ಪಾಡೊಂದಿತ್ತೆ. ಎಲ್ಲಿ ಪುನಃ ಏಳೆರಡು 3 ವರ್ಷ ಅನಗನೆ ಬೇಲದ ಕೈ. ಬೇಲದ ಕೈ. ಕಂಡೋಡ್ಲ ಅಂಚೆನೆ ಪೂರ. ಕಂಡೋಗ್ಲ ಅಂಚೆನೆ ಎಲ್ಲಿ ಪುನಃ ನಾನು ಕಂಡೋಗ್ಲಿ ತೊಂದು ಮತ್ತೆ ಪೋತು. ಪಂಡ ಇರೆಗ್ ಕಂಡೋಗ್ ಪೋದು ಅವ್ಲು ಪಾಡ್ದನ ಪನ್ನೊಂತೇರು. ಅಂದು. ಅವು ಪೂರ ಇರೆಗ್ ಬರೋಂತುಂಡೆ. ಅವು ಪರ ಅವು ದುಂಬುರ್ದು ಪನ್ನೊಂದು ತೆರ್ಬಿರ ಅವ್ರದ್ದು ಮತ್ತೆ ಎಂಗುಲ್ಲ ಪನ್ನೊಂದು. ಪನ್ನೊಂತ ಅವು ಕೇಂದ್ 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 ಇರ್ ಕಲ್ದರ. ಇಜ್ಜಿ, ಹೆಚ್ಚ ಏನು ಪಾಡ್ದನದೊಂದು ಕಲ್ದುಜಿ. ಹ್ಮ್ ಹ್ಮ್ ಬೊಕ್ಕ ಓಬೇಲ್ ಬಂಪಿನ ಮಾತ ಕಲ್ದಪ್ಪ ಅಕುಲು ಒತ್ತು ದುಂಬುರ್ದು ಬನ್ನಾಗ ಬೊಕ್ಕ ಪಿರಾವ್ದ ಎಂಕುಲು ಪೂರ ಪನ್ನೊಂದಿತ್ತ. ಇತ್ತೆ ಓಬೇಲ್ ಪನ್ಪಿನೆಟ್ಟುಲ ಕೆಲವು ಒಂದುಂಡು ಕತೆ. ಪಂಡ ಈ ಸುಗ್ಗಿದ ಕಂಡೋಡು ಒಂದು ಪನೋಡು, ಎನ್ಎಲ್ ಬುಲೆಟ್ ಒಂದು ಪನೋಡು, ಅಂಚ ಏನವು? ಎನೆಲ್ದ ಕಂಡೋಡು ಒಂದು ಓಬೇಲ್ ಪನ್ಪಿನ, ಬೊಕ್ಕ ಪಯ್ಯುನ ಒರಲ್ ಬಾಣ್ಣ, ಅವು ಮಾತ ಇತ್ತಂಡು. ಬೊಕ್ಕ ಸುಗ್ಗಿದ ಕಂಡೋಡು ಪಾಡ್ದನ. ಅವು ಓಬೇಲ್ ಪನ್ರಿ. ಓಬೇಲ್ ಪನ್ರಿ ಹೆಚ್ಚಿ ಪಾಡ್ದನ ಎಣ್ಣೆ ಪನ್ಪಿನ. ಅವು ಓಟ್ ಇರುವೆರು ಪನ್ನೊಂದು ತೇರು. ಎಂಕುಲ್ಗೆ ಏನೊಂದಿತ್ತ ಅಂಚ. ಇತ್ತೆ ಬುಲೆ ನಮ್ಮ ತುಳುನಾಡು ಏತ್ ಬುಲೆ ಗೆಪ್ಪು? ರಡ್ಡ್ ಬುಲೆನೆ? ಮೂಜಿ ಬುಲೆ. ಮೂಜಿ ಬುಲೆ, ಕೆಲವೇರು ನಾಲ್ ಬುಲೆ ಎಲ್ಲ ದೆಪ್ಪುವೆರು. ಮೂಜಿ ಬುಲೆ ಗ್ಯಾರಂಟಿ. ಒಂಜಿ ಕಾರ್ತಿದ, ಅಲ್ತಕ ಅವೇನ್ ಕೊಯ್ದಾನಗ ಸುಗ್ಗಿದ, ಸುಗ್ಗಿದ ಕೊಯ್ದಾನಗ ಕೊಲಕ್ಕೆ ಹೈಟು. ಕೆಲವೇರು ಕೆಲವೊಂದು ಈಡ ಕೊಲಕ್ಕೆ ಬಂದು ಅಂಚದ್ದು ದೆತ್ತೊಂದುತ್ತೇವೆ. ಈಡ ಕೊಲಕೆ ಬಂಡ ಲಾಸ್ಟ್ ದಾನೆ? ಅತ್ತು, ಅವು ಇತ್ತೆ ಸುಗ್ಗಿ ಮಲ್ಪಂದ ಕೊಲಕೆ ಮಲ್ಪಂದ ಬಿಡ್ಪೇರು. ಸುಗ್ಗಿ ಅದು ಕೊಯ್ದು ಬಿಡ್ಪಿನ ಕಂಡ ಈಡ ಕೊಲಕೆ ಅವೇನು ಒಂಜಿ ಮಧ್ಯೋಡು ಈಡ ಕೊಲಕೆ ಬಂದು ಮಲ್ತೊಂದುತ್ತೇರು. ದುಂಬು ಈರ್ ಎಲ್ಯಪ್ಪುನಗ ಪೂರ ಪೋನಗ ಇತ್ತೆ ಕಾಸು ಪೂರ ಕೊರೊಂತು ಜರಿ ನೇಜಿ. ಇಜ್ಜಿ ಇಜ್ಜಿ, ಕಾಸು ಕೊರುವಂತು ಜೇರು. ರಡ್ಡ್ ಸೇರಾರಿ ಮಾತ್ರ. ರಡ್ಡ್ ಸೇರಾರಿ. ಅಂದ್ ಬೊಕ ಒಣಸಲ ಕೊರುವಂತು ಜೇರು. ಒನಸ್ಲ ಇತ್ತುಜೆ? ಇಜ್ಜಿ, ಒಣಸು ಚಾ ಮಾತ ದಾಲ ಇಜ್ಜಿ. ಇಜ್ಜಿ. ದಾಲ ಇಜ್ಜಿ. ಬೊಕ ಮಧ್ಯಾಹ್ನ? ಮಧ್ಯಾಹ್ನ ಹೋಗಿ ಇಲ್ಲೊಡಿಗೆ ಬರೋದು, ನಮ್ಮ ಇಲ್ಲೊಡ್ ಬತ್ತದು ಉಂಡುದು ಪೋಡು. ಉಂಡುದು ಪೋದು. ಅಂದ್. ಬೊಕ ಬಯ್ಯಾಡಿ ಎತ್ತು ಗಂಟೆ ಮುಟ ಮಲ್ತು? ಬಯ್ಯೋಡು 5 ಗಂಟೆ ಮುಟ್ಟ ಮಲ್ಪ. 5 ಗಂಟೆ ಮುಟ. ಅಂದ್, ಕಾಂಡೆ 2 ಮರ 9 ಗಂಟೆಗ್ ಕಾಂಡೆ ಪೋಡು. ಅಲ್ತು ಬೊಕ ಒಂಜಿ 11 ಗಂಟೆ ಅನಗ ತಿಲಿಗಂತ ಕೊರ್ಪೆ. ಹ್ಮ್ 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 ಖಾಲಿ ತಿಳಿ ಅಂತೆ, ಒಂಜೊಂದು ಲೋಟ ಎರಡು ಲೋಟ ತಿಳಿ ಬರೋದು. ಬೊಕ್ಕ ಮಧ್ಯಾಹ್ನ ಇಲ್ಲಡಿಗೆ ಬರೋದು ಒಣಸು. ಎಲ್ಲಾಡು ಬತ್ತದ ಒಣಸು ಮಲ್ತದ್ದು ಪೋಡು ಕಂಡು. ಇಲ್ಲಾಡ್ ಪೂರ ಏರ್ಲೆ ಜೇರಡ ಕಾಂಡೆನೆ ನಮ್ಮ ಕಾಂಡೆನೆ ಮಲ್ತದ್ದು ಇದು ಪೋಡು. ಮಲ್ತಿದ್ದು. ಮಲ್ತದ್ದು ಇದು ಪೋಡು. ಅಂಚ ಬಾರಿ ಬಂಗದ ಕಾಲ. ಬಾರಿ ಬಂಗದ ಕಾಲೋಡು ಮಲ್ಲೆ ಆತೀನಿ. ಬೊಕ್ಕ ಈರ್ ಮದ್ಮೆ ಆದ್ ಬತ್ತಿನ ಹಿಡ್ದು ಬೊಕ್ಕ ಅವಲ ಬೆನ್ನಿದ ಇಲ್ಲೇ? ಅವಳು ಬೆನ್ನಿ ಇಜ್ಜಿ. ಬೆನ್ನಿ. ಅವಳು ಎನ್ನ ತಮ್ಮಲ್ಲ ಮುಟ್ಟೆ ಕಟ್ ಮೂರು ಹೊಂದುತ್ತೇನೆ. ಹಾ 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 ತಾರಿ. ತಾರಿ ಮೂರು ಅಂತೇರಿ ಅಲ್ಪ ಬೆಲ್ಲ ಮಲ್ತೊಂದುತ್ತ. ಒಲೆ ಬೆಲ್ಲ. ಒಲೆ ಬೆಲ್ಲ. ಹ್ಮ್ ಹ್ಮ್ ಬೊಕ್ಕ ಕಲಿ ಗಳಂಗಿಗೆ ಕಲಿಗೊನು ಮೈ ಪರತ್ತಂಡೆ ತುಂಬಬಹುದು. ಹ್ಮ್ ಹ್ಮ್ ಕಡ್ಡಾಡು 20 ಲೀಟರ್ದ ಕಡ್ಡ ತುಂಬೊಂದು ಬೋಡು. ಪೊರ್ಂಜೋಲು. ಎಂಗುಲೆ ಯಾನಿ ಮಾಮೂನ ತಮ್ಮಲ್ಲ ಮೂರು ಬೇರು ಮೂರನೇ ಕಲಿ ಮಲ್ತದ್ದು ಕೊರ್ಪೇರು. ಅವೇನು ಗಳಂಗು ಕೊನೋದು ಕೊರ್ದು ಬರೋ. ಹ್ಮ್ ಹ್ಮ್ ಅವೇನು ಬೊಕ್ಕ ಬೊಕ್ಕ ಬೆಲ್ಲ ಇಲ್ಲಾಡು ಕೂಡ ಬತ್ತದು. ಅವಳು ಅಲ್ಪ ಇಲ್ಲತ್ತಂಡು ಅಲ್ಪ ಬೆಲ್ಲ ಮಲ್ಪ. ಅವು ಕಲಿಕ್ ಸುಣ್ಣ ಪಾಡುವೇರು. ಹಾ ಹಾ ಸುಣ್ಣ ಪಾಡ್ದು ದೆಪ್ಪುನು ಬೇತೆ ಬೇತೆ ಒಂಜೊಂಜಿ ತಾರಿದ ಅಂಚ ಮಲ್ ಅದು ತಾರಿದ ಸುಣ್ಣ ಪಾಡ್ದು ಅವೇನು ಕಂತದ್ದು ಒಂಜಿ ಬಣಲೆ ಉಂಡು ಮಲ್ಲ. ಹ್ಮ್ ಹ್ಮ್ ವಿತ್ ಮಲ್ಲ ಬಣಲೆಗು ಅವೇನು ಒಂಜಿ ಅರ್ಪೆಂಡು ಐಟ್ ಅರ್ಪೆ ಮೈಪು. ಬೊಕ್ಕ ಐಕ್ ಮೈತದು ತೂ ಮಲ್ಪು. ಹ್ಮ್ ಹ್ಮ್ ತಿರ್ತದು. ಕೊತ್ಪಾವನ. ತುಂಬ ಕುದಿಪ ಸಮ ಕುದ್ದು ಅವು ಸಣ್ಣ ನೂರ ಬನ್ನಾಗ ಅವು ಉರ್ಕಾರ ಬರ್ಪುಂಡು. ಅಪ್ಪಗ ತಾರದೆಣ್ಣೆ ಸುತ್ತ ಮೈಪು. ಹ್ಮ್ ಹ್ಮ್ ಸುತ್ತ ತಾರದೆಣ್ಣೆ ಮೈತದು ಅಲ್ತಕ ತೂ ಮಲ್ಪ. ಹ್ಮ್ ಹ್ಮ್ ಸಮ ಕುದ್ದಿನಾಗ ಬೊಕ್ಕ ಆರು ಮಾಮು ಅವೇನು ಸಮ ಇಂಚ ಅಂಟು ಮಲ್ಪುವೆ. ಹ್ಮ್ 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 ತಿರ್ಗಾತ್ ಅವೊಂಜಿ ತಟ್ಟುಗಂಡು ಐಟ್ ಸಮ ಅಂಚ ಮಲ್ತದು ಅಂಟು ಮಲ್ಪುವೆರ್. ಬೊಕ್ಕ ಒಲಿ ಮಲ್ಪುವೆರ್ ಅವು ಒಲೆ ಬೆಲ್ಲದ ಒಲಿ ಇತತ್ತು ಸಪರ ಇತತ್ತು ಉದ್ದದ ಒಲಿ ಮಲ್ತದು ರಡ್ಡ್. ಅವು ಹೋಯ್ತಾವಲ್ಲಿ ತಾರಿದಾನೆ. ತಾರಿದನಿ. ತಾರೆ. ಐತ ತಿಕ್ಕಾದು ಅವೇನು ಪೂರ ಅಂಚ ನೆಲಟ್ ದೀದ್ ನೆಲ ಮತ್ತ ಸುರುಟು ಅಂಬಿ ಅಂತ ಮಲ್ತದು ಒಚ್ಚಿದ್ ಮತ್ತ ದೆಪ್ಪರಂಡು. ಐಕ್ ಅವೇನು ಒಲಿನ್ ದೀದ್ ಐಕ್ ಇತತ್ತೆ ಪಾಡುವೆರ್. ಬೆಲ್ಲದ ಅವೇನು ಕುಂದಾಯಿನೇನು ಹ್ಮ್ ಹ್ಮ್ ಅದು ಅವು ಅಂತೆ ಕೊಡ್ತಾಯಿ. ಬೊಕ್ಕ ಒಲೆ ಬೆಲ್ಲ ದೆತ್ತದು. ಅಪಗ ಒಲೆ ಬೆಲ್ಲ ಕಟ್ಟಾಗ 1 ರೂಪಾಯಿ ಆಯ್ತು. ಒಂಜಿ ಕಟ್ಟಡಿ ತುಪ್ಪುಂಡು ಬೆಲ್ಲ? 24. 24 ಬೆಲ್ಲ. ಐಕ್ 1 ರೂಪಾಯಿ ತಿಕ್ಕೊಂಡು. ಇತ್ತೆ ಇತ್ತೆ ಐಕ್ ಬಂಗಾರ. ಇತ್ತೆ ಏತುಂಡ ಅದಲ್ಲ. ಇತ್ತೆ ಮಲ್ಪುನ ಕುಲ್ಲ ಇಜ್ಜೆ. ಅಂದ್ ಇತ್ತೆ ಮಲ್ಪುನ ಕುಲ್ಲ ಇಜ್ಜಿ. ಎನ್ನ ತಮ್ಮಲ್ಲ ಮಲ್ತೊಂತೇರು. ಹ್ಮ್ ಹ್ಮ್ ಕಲೀಲ ಗಡಂಗಿಗೆ ಮೈತೊಂತೇರು, ಬೊಕ್ಕ ಬೆಲ್ಲಲ ಮಲ್ತೊಂದಿತ್ತೇರು. ಇತ್ತೆ ಇರ್ ಮದ್ಮೆದ ಪಂಡರ್ ಇರೆಗ್ ಮದ್ಮೆ ವಾ ರೀತಿ ರಾತಿನ ಪಂಡ ಇತ್ತೆದ ಲೆಕ್ಕ ಆತಿನ ಅತ್ತ ದುಂಬುದ ಕಾಲ? ಅವು ದುಂಬುದನೆ. ಹಾ, ದುಂಬುದ ಮದ್ಮೆ ಎಂಚ ಉಂತುಂಡು ಒಂಜಿ? ದುಂಬುದ ಮದ್ಮೆ ಮಣ್ಣಗ ಅಂಚನೆ ಒಂಜಿ ಒಂಜಿ ಅದು ಒಂಜಿ ಮಾದ್ರೆಂಗಿ ದೀಪಿನ. ಮಾದ್ರಂಗ್ ಇತ್ತು ದುಂಬುದ. ಮಾದ್ರೆಂಗಿ ಇತ್ತು. ಐಕ್ ಮಾತ್ರ ಮರ್ದ್. ಇತ್ತೆ ಅವು ಒಂದು ಕೋಲ್ಡ್ ಬರ್ಪುಂಡು. ದುಂಬು ಎಂಕುಲು ಕಲ್ಲೂರು ಕಡೆದೆ. ಮಾದ್ರೆಂಗಿ. ಅವು ಏರ್ ಕಡೆಯೋಡು? ಅವು ತಮ್ಮಲ್ಲ ಬಡಿದು ಕಡೆ. ತಮ್ಮಲೆ ಬಡೆ. ತಮ್ಮಲ್ಲ ಬಡಿದು ಮಾಮಿ. ಇಜಿನ ಮೈತಿದಿಲ್ಲ ಅಪುಂಡೆ? ಮೈತಿದ್ದೆಲ್ಲ. ಹ್ಮ್ ಹ್ಮ್ ಕುಲ್ ಕಡೆದು ಬಕ್ಕ ಒಂದು ಪೆಲಕಾಯ್ದ ಮಾಯನ ಉಂಡತ್ತ. ಹಾ ಹಾ ಅವೇನು ಗುಜ್ಜೆ ಗುತ್ಕುನಾಗ ಅವೇನು ತೆಪ್ತ ಕುಟ್ಟು ದೆತ್ತದು ಗೋಡೆ ಗಿಂಚ ಒಲ್ಪಲ್ಲ ದಾರಂದು ಗಂಟ ದೀಪಿನಿ. ಅವೇನು ಮದ್ರೆಂಗಿ ದೀಪಿನಿ ಅಣ್ಣಿ ದೆತ್ತದು ನಮ್ಮ ಏರ್ಲ ಬೆತ್ತಾಕುಲು ಅಗ್ಗು ಸಮ. ದಾಯೆಗ್ ಅಗ್ಗಿ? ಅವು ಅಗ್ಗಿ ಜಡ ಅಂಟು ಬರೋಡು. ಹಾ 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 ಅಂಟು ಬರೋಡ ಸಮ ಅಗ್ಗಿದು ಅಲ್ತದ್ ಬೊಕ್ಕ ಅವೇನು ತೂಕು ಪಾತದ್ದು ನೆನೆ ಮಲ್ಪುವೆರು. ನೆನೆ ಮಲ್ತು ತೂಕು ಪಾತದ್ದು ಬಲ್ತ ಕೈಕ್ ಐನ್ ಕಲಸ ದೀಪೆರ್ ನಡುಕು. ಹಾ ಹಾ ಕಲಸ ನಡುಟು ಕಲಸ ದೀದ್ ಐಕ್ ತಾರೆದ ಒಂದೆ ತಲಕ ಬುಡ್ಪವೆರ್ ಐಟಿ. ಬೊಕ್ಕ ಮೂಲು ನಾಲ್ the ಉಂಗಿಲದ ಲೆಕ್ಕ ಮಲ್ತದ್ ಐತನೆ. ತೂಕು ಪಾತದ ಅವೇನು ಏಲಾದ್ ಐತ ಸ್ಟಿಕ್ ಪೂರ ಪಾಡುವೆರ್. ಅಂಚ ರಡ್ಡ್ ಕೈಕುಲ ಅಂಚ ಮದ್ರೆಂಗಿ ದೀಪಿನಿ. ಬೊಕ್ಕ ಬಿರಿಯಲ್ಗ್ ಪೂರ ಐತನೆ ಪತ್ತಾವ್. ಹ್ಮ್ ಹ್ಮ್ ಹಾ, ಬಿರಿಯಲ್ಗ್ ಬೊಕ್ಕ ಕಾರ್ದ ಉಗುರ್ಗು ಮಾತ ಅವೇನೆ ಪತ್ತವೆ ಕಾರ್ದ ಬಿರಿಯಲ್ಗುಲ. ಅಂಚದ ಅಂಚದ ಮಾದ್ರೆಂಗಿ. ಮಾದ್ರೆಂಗಿ ಬೊಕ್ಕ ಪಾಡ್ದನ ಮನ್ನ ಉಂತೆರೆ ಪಾಡ್ದನ ಪನ್ನೊಂದುತ್ತೆರು ಇತ್ತೆದಲ್ಕ ಇಜ್ಜಿ ಮೈಕ ಮಾತ ಪಾಡ್ದನ ಪನ್ನೊಂದುತ್ತೆರು. ಸಿರಿ ನಮ್ಮೇರು ಸಿರಿನ ಪಾಡ್ದನ ಪನ್ನ ಪನ್ಪೇರು. ಅಮ್ಮೇರ್ ಪನ್ನೊಂತೆ? ಅಮ್ಮೇರು ಪನ್ನೊಂತೇರು. ಬೊಕ್ಕ ಅಮ್ಮೇರ್ನ ಮಲ್ಲ ಪೆಲ ಪನ್ನೊಂದುತ್ತೇರು. ಅಪ್ಪೆ ಆರು ತೀರ್ ಬೇಗ ತೀರ್ಬೋತೇರು, ಎನ್ನ ಮದ್ಮೇರು ತುಂಬ ತೀರ್ಬೋತೇರು. ಹ್ಮ್ ಹ್ಮ್ ಬೊಕ್ಕ ಅಮ್ಮೇರು ಪಾಡ್ದನ ಮಂಡ ಪನ್ನೊಂದುತ್ತೇರು, ಆರು ಸಿರಿನ ಪಾಡ್ದನ ಪನ್ನೊಂದುತ್ತೇರು. ಹ್ಮ್ ಹ್ಮ್ ಹಾ, ಎಂಕುಲಿಗೆ ಬೊಕ್ಕ ಇತ್ತೆ ಎನ್ನ ಜೋಕ್ಲಿ ಮತ್ತೆ ಇತ್ತೆ ಬೇತೇನೆ ಇತ್ತೆ ಮೈಕದಿದ್ದು. ಅವೇ ಇತ್ತೆದ ಬೊಕ್ಕ ದುಂಬುದ ಮಾದ್ರೆಂಗಿದ ವನಸ್ ಇತ್ತೆದ ವನಸು ಪೂರ ದಾಲ ಇಜ್ಜಿ ನನ್ನ ಸಕಲ ಇಲ್ಲಡೆ. ಇಲ್ಲದ ಕುಲೆ. ಇಲ್ಲದ ಕುಲಿ. ಕೋರಿ ಅವು ಮತ ದಾಲ ಅವು ಮತ ದಾಲ ಇಜ್ಜಿ. ದುಂಬು. ಎಂಕ್ ಎನ್ನ ಮದ್ರೆಂಗಿದಾನಿ ಎಂಕ್ ಮುರ್ತತ್ತುಂಡು. ಮುರ್ತತ್ತುಂಡು ಮುರ್ತ ಮಲ್ದಿರ. ಅವು ಮದ್ಮೆ ತಾನಿ ಕಾಂಡತೆ? ಅವು ದುಂಬು ದುಂಬೆ. ದುಂಬೆ ಅವ? ದುಂಬೆ ಮುರ್ತ. ಹಾ ಹಾ ಎನ್ನ ದುಮ್ಯಾನಿ ಆತನು ಮದ್ರೆಂಗಿದಾನಿ. ಮಧ್ಯಾಹ್ನ ಮುರ್ತ ಆತನು. ಹ್ಮ್ ಹ್ಮ್ ಮುರ್ತ ಅದು ಅವು ಒಣಸು ಕೊಡ್ತೇವೆ ಊರಿಗೂ ಮುರ್ತದ. ಅವು ತರಕಾರಿದ ವನಸ್? ತರಕಾರಿ. ತರಕಾರಿ. ತರಕಾರಿದ ಒಣಸು ಮಾಡ್ತದೆ. ಬೊಕ್ಕ ಬೈಯೋಡು ಮದ್ರೆಂಗಿ. ಕೋರಿ ಮತ ದಾಲಜ್ಜಿ. ಹ್ಮ್ ಹ್ಮ್ ಖಾಲಿ ತರಕಾರಿ ದನಿ ಬೊಕ್ಕ ಏರ್ಲಂಚ ಬೇತದಕ್ಕೂ ಲಜ್ಜಿ ಇಲ್ಲದಕ್ಕೂ ಸಂಬಂಧದಕ್ಕೂ ಆತಿ. ಬೊಕ್ಕ ಮದ್ಮೆದ ಕಟ್ಟು ಪೂರ ದುಂಬು? ಮದ್ಮೆದ ಖರ್ಚಿ ಮತ ಬ್ಯಾಂಡ್ ಮತ ತಂದು ಎನ್ನ ಮದ್ಮೆ ಬ್ಯಾಂಡ್ ಬಂದೇರು. ದಿಬ್ಬನ ಪೋರೆ? ದಿಬ್ಬನ ಪೋರತ್ತ ನಡ್ತೊಂದೇ ಹೋಗ್ತೀನಿ. ಮುಲ್ತು ಬಜ್ಪೆ ಮುಟ್ಟ ನಡ್ತೊಂದೇ ಹೋಗ್ತೀನಿ. ಬಚ್ಪೆ ಉಂಟ? ಹಾ, ಬಜ್ಪೆ ಮುಟ್ಟ. ಪೆರ್ಮುದೇ ಪೋನ ಪುಲ್ಯ ಆತನ ಆತ ಬೇಗ ಹೋತಾನ. ಹಾ, ಬೇಗ ಪೋ. ಬೇಗ ಅಂದ್. ಅಂಚ ಎನ್ನ ಮದ್ವೆ ಅಂಚ ಆತನ. ಬೊಕ್ಕ ಬೊಕ್ಕ ದುಂಬು ಬಟ್ಟನಕುಲು ಬತ್ತ ಉಂತಿನ ಅತ್ ಗುರ್ಕಾರನಕುಲು? ಗುರ್ಕರನ ಕುಲಿ. ಹಾ, ಮದ್ಮೆ. ಹಾ, ಮದ್ಮೆ. ಗುರ್ಕರನ ಕುಲಿ ಮಲ್ತು ಅಂತೀನಿ. ಬೊಕ್ಕ ಯಾನ್ ಬಟ್ಟನ ಕುಲಿ ಒಂಜಿ ದಾರ ಮೈಪರ ಒಂಜಿ. ಹಾ, ಇತ್ತೆ. ದಾರ ಮೈಪುನ ಅಪ್ಪೆ ಅಮ್ಮೆ ಅಪ್ಪಪ್ಪಲ ಅಮ್ಮಲ ದಾರ ಮೈಪರ. ಬೊಕ್ಕ ಮಂತ್ರ ಮತ ಮಲ್ಪ ಒಂಜಿ ಒರಿ ಎಲ್ಲ ಬೆರಣಿ ಬಾಡ್ಸಿ. ಬೊಕ್ಕ ದುಂಬುದ ಕಾಲೋಡು ಕರೆಮಣ್ಣಿಲ್ಲ ಪೂರ ಇಲ್ಲಡೆ? ಕರಿಮಣಿ ಅಪ್ಪೆಲ್ಲ ಅಪ್ಪೆಲ್ಲದ ಕುಲಿ ಮಲ್ಪೊಡು ಮಲ್ಪೊಡು. ಬಟ್ ಕಟ್ಟುನು? ಕಟ್ಟುನು ಏನು ಗಂಡ. ಗಂಡನ. ಕೆಲವೇರು ಗಂಡನಲ್ಲ ಮಲ್ಪ ಒಂದು ಅಂಚ ಇತ್ತೇರು. ಬದಿ ಪೂರ ಇತ್ತಂಡೆ ದುಂಬು? ಬದಿ ಅವು ಕಂಚಿಡು ಕಂಚಿಡು ಒರಿಪರೆ. ಕಂಚಿಡು ಏತು ಏತು ಒರ್ಪುನು ಒಂದು. ಕಂಚಿಡು ಒರ್ಪೊಡು ಅಪ್ಪೆಲ್ಲದ ಕುಲು. ಹ್ಮ್ ಹ್ಮ್ ಐಟು ಎನ್ನ ಮದ್ಮೇಡಿ 200 ರೂಪಾಯಿ ಒರಿಪರತ್ತಾನೆ. ಅವು ಬದಿತಲ್ಲ? ಕಂಚಿಡು ಅಂದ್ ಬತ್ತಿ ತಲಕ ಅಕಡೆ ಆಣಾಗ್ ಸಿದ್ದೇಸಿ ಕಟ್ಟುನು ಅಂತಾರೆ. ಹಾ ಹಾ ಅಂಚ ಅಂಚ ಕಂಚಿಡು ಒರಿಪುನು ಬಂದು 200-300 ರೂಪಾಯಿ ಕಟ್ಟದಿನ ಅವು 400 ರೂಪಾಯಿ ಎನ್ನ ತಮ್ಮಲ್ಲ ಪಿರ ಸೀರೆ ರಾಕಿಗೆಲ್ಲ ಕರಿಮಣಿಗೆಲ್ಲ ಪಿರ ಬುಡ್ತೇವೆ. ಹ್ಮ್ ಹ್ಮ್ ಏ ಅದೇ ಪುರ್ಸೊತ್ತು ಜಾರು ಮುರ್ತೆದಾರತ್ತ. ಹ್ಮ್ ಹ್ಮ್ ಅರೆ ಗೊಂಚಲ ಪೋರೆ ಪುರ್ಸೊತ್ತು ಮಾತ ಪೂಜೆ ಕಮ್ಮೆರಡನೆ ಬಂಡೇರು ಇರಿ ಹಿರಿಯ ಮಲ್ಪಲೆ ಕರಿಮಣಿ ಸೀರೆ ರಾಕಿ ಅಂಚ ಮಂದಿ. ಬೊಕ್ಕ ದುಂಬು ಒಂದು ಮದ್ಮೆದ ಪಗ ಇತ್ತದಲ ಕವರ್ಡ್ ದೀಪಿನ ಕ್ರಮ ಇತ್ತು ಜಿಗತೆ? ಇಜ್ಜಿ. ಅವು ಕಂಚಿ ದೀಪೆ. ಕಂಚಿ. ಪಂಡ ಒಂಜಿ ಅರಿವನ ಲೆಕ್ಕ. ಒಂಜೆಟ್ ಹರಿವ ನೋಡು ಒಂದು ಹರಿ ದೀಪಿನಿ. ಬೊಕ್ಕ ಒರಿ ಗುರ್ಕಾರೆ ಜಯರ್ಲ ಲೆತ್ವನರಂಡು. ಕಂಚಿ ದೀಪೇರಿಯ. ಹಾ ಹಾ ಕಂಚಿ ದಿವರಂಡು ಗುರ್ಕಾರನ ಅಕುಲು ಕಂಚಿ ದೀಪೆ ಮನೆ ದೀದ್ ಐಟು ಒಂಜಿ ರಡ್ಡು ಹರಿವಣ ದೀಪ ಒಂಜಿ ಹರಿವಣ ಬಚ್ಚರ ಬೋಲು ಬಜ್ಜೈ ಒಂಜಿ ಹರಿವಣ ಹರಿ. Kanchi ದೀಪೇರಂದು ಮಾತ ಒರಿ ಲೆತ್ವನಾರನ್. ಹ್ಮ್ ಹ್ಮ್ ಬೊಕ್ಕ ಕಾಸು ದೀನಾಲ ಇಂಚಿನ ಇತು ದಿ ಲೆತ್ವನಾರ್. ಎದುರುಡೆ ಲೆತ್ತು. ಲೆತ್ವನೋಡು. 1 ರೂಪಾಯಿ, 10 ರೂಪಾಯಿ. ಅದಕ್ಕ 2 ರೂಪಾಯಿ ದಿಗುಣ, 2 ರೂಪಾಯಿ, 4 ರೂಪಾಯಿ ಅಂಚ. ಕಂಚಿ ದಿನ ಕಂಚಿ ಲೆತ್ವನಾರನ್, ಇಂಚಿನಾಯನ ಈತು ಈತು ರೂಪಾಯಿ ದಿಯೇ ಒರಿ ಲೆತ್ವನ್ಪಿ. ಪಂಡ ಅದಾಗ 2 ರೂಪಾಯಿಗೆ ಲಾತೆ ಒಂದಿತ್ತುಂಡು ಬಿಲೆ ಇತ್ತುಂಡು. ಬಿಲೆ ಎತ್ತನು. 1.5 ರೂಪಾಯಿಗೆ ಒಂಜಿ ಕಟ್ಟ ಒಂದು ದಿಕ್ಕು ಅಂತ. ಅಂದ್. ವಾಲೆ ಬೆಲ್ಲ. ಅಂದ್. ಬೊಕ್ಕ ಇಂಚ ನಮ್ಮ ಒಂಜಿ ಬಾಯ್ಕೆದ ಕ್ರಮ ಪೂರ ಇಂಚ ದುಂಬುದ ಕಾಲೋಡು? ಬಾಯ್ಕೆದ ಕ್ರಮ ಒಂಜಿ ಬಲಸುನ ಅಂತ ಅಂಚನೆ ಮಲ್ತೊಂದು. ಇತ್ತದ ಲೆಕ್ಕನೆ. ಇತ್ತದೆಲ್ಲ ಕಾತುಜ್ಜಿ. ಹಾ, ಹಾ. ಒಂದಂತೆ ಮತ್ತ ಅದೆಲ್ಲ ಅಂಗಡಿ ಕಾಣ್ತದೆ. ಅಂಗಡಿ ಕನೊಂತೆ. ಕನ್ನೊಂದುತ್ತೇವೆ. ಬೊಕ್ಕ ಅದು ಒಂದು ಪೂರ ತೊಪ್ಪು ಪೂರ ಬಲಸರ. ತೊಪ್ಪು. ಫಸ್ಟ್ ತೊಪ್ಪು ಬಾಡು ಬಲಸೋಡು. ಅವು ಐತ ತೊಪ್ಪು ಓಲಾಪುಂಡ? ನುರ್ಗೆದ. ನುರ್ಗೆದ. ನುರ್ಗೆ ತುಪ್ಪ ಅವು. ನುರ್ಗೆ ಸೊಪ್ಪು ಅಲ್ಲಿ ತಕ ತೆತ್ತಿ. ಬೊಕ್ಕ ಅತ್ತ ಬೊಡಿ. ಕೊದ್ದೋಲು. ಅವು ಅತ್ತ ಬಡ್ಲು ಬೊದ್ದಲು ಒಟ್ಟು ಬಿರಾದು ಬಂಜನಾಲ ಈರಕ್ಕೆ ಬಲಸು. ಬೊಕ್ಕ ಒಂತೆ ಲಾಡು ಚಕ್ಕುಲಿ ಅವು. ಅವು ಪೂರ ಮತ್ತಂತೆ ದುಂಬು. ಇದು ಬೊಕ್ಕ ಕೋರಿ. ಮತ್ತ ಅಂಚ ಬಲಸನ ಆತು. ಹ್ಮ್ ಎಂಕ್ ಮತ ಅಂಚ ಆತಿ. ದುಂಬುದ ಕಲ್ಲಡ ಅಂಚೆನೆ. ಅಂಚೆ ಮಾತೆರೇಳು. ಬೊಕ್ಕ ಮಟ್ಟೆಲ್ ದಿಂಜಾವನ ಕ್ರಮ ಪೂರ ಇತ್ತು? ಮಟ್ಟೆಲ್ ಜಿಂಜವನ ಕ್ರಮ ಅತ್ತನು. ಐಟ್ ಎಂಚಿನ ಕೊರೊಂತೆ? ಐಕ್ ಸಾಮಾನು. ಪೂರ ಸಾಮಾನು ಕಚ್ಪು ಬಣ್ಣ. ಬೊಕ್ಕ ಎಡ್ಡೆ ಮುಂಚಿ. ಬೊಕ್ಕ ಒಂಜಿ ತಾತಾಯಿ ಬಂದು ದಿಕ್ಕು. ಹ್ಮ್ ಹಾ ಗೊತ್ತು. ಜೀರಿಗೆ. ಅಂದ್ ತಾತಾಯಿ. ಬೊಕ್ಕ ಕಾಲ್ ಜೀರಿಗೆ ಅವು ಮತ್ತ ಮಾತ ಒಂಜಿ ಕಟ್ಟು ಒಂಜಿ ಇದು ಮಲ್ಲ ಕಟ್ಟು ಕಟ್ಟು ಬೈರಸಡ್. ಕಟ್ಟು ಕಟ್ಟದ್ದು ಮದ್ ಮಲ್ಲು ಪಿದಾಡ್ರೆ ಅನ್ನಗ ಬಜ್ಜಿನಾಲು ಪಿದಾಡ್ರೆ ಅನ್ನಗ ಒಂದು ಸರಂಗು ಇಂಚ ಬತ್ತುಂಡು. ಐಕ್ ಮಾಮಿ ಕಂತದ್ದು ಮಟ್ಟೆಲ್ ಜಿಂಜ ಅವೇನು ಪೊದ್ದಿ ಬತ್ತದು. ಬೊಕ್ಕ ಪಿರ ತೂವರ ಬಲ್ಲಿ ಇಜ್ಜಿ. ಅವೇನು ಪತ್ತು ಸೀದಾ ಪೋಡು ಕಾರ್ ಬತ್ತದು. ಹ್ಮ್ ಹ್ಮ್ ಬೆತ್ತಕಲ ಕಾರ್ ಪತ್ತನ ಮಾತ ದುಮ್ ಪತ್ತುಂಡು. ಅಲ್ಲಿ ತಕ ಮಾಮಿನ ಕಾರ್ ಅವೇನು ಪತ್ತೊಂದು ಆತ ಮಾಮಿನ ಕಾರ್ ಪತ್ತುಂಡು ಸೀದಾ ಪಿರ ತೂವರ ಇಜ್ಜಿ. ಬೊಕ್ಕ ಸೀದಾ ಪೋಡೆ. ಹೌದಾ, ಕೊರ್ಪಿನ್ ಸಾಮಾನ್ ಪೂರ? ಸಾಮಾನು ಪೂರ. ಬೊಕ್ಕ ಅಲ್ಲಿಗೆ ಪೆದುನಗನೆ ಅವು ಒಂಜಿ ಮಟ್ಟೆಲ್ ಜಿಂಜವನ ಕ್ರಮ. ಅವು ಬೊಕ್ಕ ಪೆದುನಾಗ ಅಲ್ಲಿಗೆ ಪಲದೇಗ್ ಬೊಕ್ಕ ಪಜ್ಜಿ ಗಡೆನಾಗ ಮತ್ತ ಐಕ್ ಪಾಡು ಐಕ್ ಓಲೆ ಬೆಲ್ಲ. ಬೊಕ್ಕ ಈತ ಕಾಸು 2 ರೂಪಾಯಿ. ಅವು ಕಾಸುಗ್ ದಾದನ ಪುದರ್ ಉಂಡು ಗೆತೆ, ಎನ್ನ ಮನ್ಪೆ, ಸಣ್ಣ ಇದಪ್ಪ, ಸಣ್ಣೈ. ಸಣ್ಣ ಐತ ಕಾಸು ಅವು ಬೊಕ್ಕ ಗೊತ್ತಿನ. ಅವು ಸಣ್ಣ ಎಂಚಿನ? ಗೊತ್ತಿನ ಬೊಕ್ಕ. ಸಣ್ಣೈ ಬಂಡ? ಸಣ್ಣ ಬಣ್ಣಾಗ ಅಲ್ಲಿ ಅಲ್ಲಿಗೆ ಸಣ್ಣ ಸಾಮಾನು ಮಾತ ಕಂತದ್ದು ಪಾಡುಂಡತ ತಾಂಕು ಇರತ್ತ ಬೆದ್ಮೇದೆ. ಹಾ ಹಾ ಐಕ್ ಸಣ್ಣ ಕೊರ್ಪಿನಿ ಮೆನ್ಪಿನಿ. ಅವು ತಾಂಕಿನರೆ ಕೊರ್ಪಿ? ಅದೇ ಇಜ್ಜಿ ಅಲ್ಲಿಗೆ ಬೆದ್ಮೇದಿಗೆ ಇಲ್ಲ ತಗಲಿ ಇಲ್ಲ ತಾಂಕಿನ ಅಕಲ್ಗಾಯ್ತು ಗೋಕರ್ಣಕ್ಲು ಇಲ್ಲೇರು ಅತ್ತೆ ಜನ ಅಮ್ಮೇರು ಅಕಲ್ಡ ಕೊರ್ಪಿ. ಅವು ಪೆದ್ದುದಾಯಿ ಬೊಕ್ಕ? ಅಂದ್ ಪೆದು ತಾಯಿ ಬಕ್ಕ ಇತ್ತ ತೊಟ್ಲು ಬಣ್ಣ ಕೊರ್ಪೇರು. ಹಾ ಹಾ ಪನ್ನಗ ಅವು ಅಲ್ಲಿಗೆ ದಾಲ ಕಂತದ್ದು ಮತ್ತ ಪೆದ್ಮೆದಿಗ್ ಕೊರ್ರೆ ತಿನಾರೆ. ಕಂತು ಕೊರ್ಪೇರು. ಇತ್ತೆ ಅದ ಅದನ್ನು ಕೊರ್ಪೇರು. ದುಂಬು ತೊಟ್ಲಲ್ಲ ಪೋಡ್ಡ ದುಂಬು ನಿಕುಲು ದಿನಕ್ಕೆ ಎಂದು ತೊಟ್ಲಲ್ಲ ಬಲ್ಲಿ ಕಂತು ಬುಡ್ಲೆ ಬಂದು ಅಂಚ. ಹ್ಮ್ ಹ್ಮ್. ಬೊಕ್ಕ ಒಂದು ಪೆದ್ದುದಿನಿ ಇರು ಇಲ್ಲಡೆ ಪೆದ್ದುದಿನ? ಇಲ್ಲಿ ಪೆದುದು ಇತ್ತ ಆಸ್ಪತ್ರೆ ಬಿದ್ದು ದುಂಬು ಇಲ್ಲಡೆ. ದುಂಬು ಬೊಕ್ಕ 30 ದಿನ ಆನಾಗ ಪೊಣ್ಣಂಡ ಮುಪ್ಪತ್ತವ 30 ಒಂಜಿ ಕಡಮೆ ಇಪ್ಪುನ ದೇವಸ್ಥಾನ ಪೋಪುನ. ನಲ್ಪೋಡು 40 ದಿನ ಆನಗ ದೇವಸ್ಥಾನ ಒಲ್ಲೆ ತೊಂಪೋಪೇರು. ಆನಂಡ 40 ದಿನ? 40 40 ದಿನ. ಅಂಚ ದೇವಸ್ಥಾನ ಒಲ್ಲೆ ತೊಂಪೋಯಿ ಬೊಕ್ಕ ಬತ್ತ ಗುವೆಲ್ ಮುಟ್ಟ ರಂಡು ಬಚ್ಚರೆ ಬಜ್ಜೆ ಮತ್ತೆ ಗುವೆಲ್ ಬುಡ್ದು. ಅದಾದ ಬೊಕ್ಕ ಪಿನ್ಮೆ ದಿನ ಒಂದು ಆಡಾಡಿ ಬೊಕ್ಕ ನಮ್ಮ ಅಪ್ಪೆಲ್ಲದ ಕುಳ್ಳಿ ಕೊನೊಂದು ಬಾಲೆನು ಅಪ್ಪೆನು ಕೊನೊಂದು ಕಂಡನೆಲ್ಲ ಬುಡ್ದು ಬರೋ. ಹಾ ಹಾ ಹಾ. ಅವು ಒಂದು ತೊಟ್ಲಲ್ಲೇ ತೊಟ್ಲಲ್ಲೇ ಬರ್ಪಿನ. ಬರ್ಪಿನ. ಬೊಕ್ಕ ಈ ಪೆದ್ಮೆದಿ ಪೆದಿ ಬೊಕ್ಕ ಅವು ಪೂರ ಎಂಚ ಒಂದು ಅವು ತೂಪಿನ ಪೂರ ಎಂಚ ಇರ್ ಫಲದೆ ಒಂದು ಪೂರ ಪಂಡ ಫಲದೆ ಪಂಡದ ಅದೇ. ಪಲ್ಲದ ಬನ್ನಾಗ ಪಿನ್ಮೆದಲ್ಲಿ ಫಸ್ಟ್ ಮೂಜಿ ದಿನ ಕಾಲ್ ಜೀರಿಗೆ. ಎಂಕಲೆಗ್ ಎಂಕಲೆಗ್ ಕಾಲು ಜೀರಿಗೆ ಎಲ್ಲ ಐಕ್ ಒಂತ ವಾಮ ಪಾಡ್ದು ಕಡುವು. ಅವು ಇತ್ತ ಮಲ್ಲ ಗೋಲಿ ಮಲ್ತದು ವರ್ಂಬ ಗೋಲಿ ಅವೇನು ಕಾಂಡೆ ಬಜ್ಜಿ ಬಜ್ಜಿಗ್ ನಿಂಗಾರ ಕೊಟ್ಪೇರು. ಒಂದು ಪೆದ್ದಿನದಾಗ? ದಿನ ಆದಾಗ ಮೂಜಿ ಸುರುತ. ವರ್ಮ ದಿನ ಸುರುಟಿ. ಸುರುಟು ವರ್ಮ ದಿನ ಕಾಲ್ ಜೀರಿಗೆ ಅದ ಗೋಲಿ ಮಲ್ತು ಕೊಟ್ಪೇರು. ಅವೇನ್ ದಿಂಗು. ಅವೇನ್ ದಿಂಗಿನಾಗ ಒಲೆ ಬೆಲ್ಲ ಕೊಟ್ಪೇರು. ಒಂಜಿ ಪೊರ್ತುಗು ಒಂಜಿ ಒಲೆ ಬೆಲ್ಲ. ಅವು ತಿನ್ನೋಡು. ಒಂಜಿ ಬೈಯಾಡು ಒಂಜಿ ಕಾಂಡ. ಬೈಯಾಡು ಲೋನ ಸಾವಡ್ಡು ದುಂಬು ಅವು ಕಾಲ್ ಜೀರಿಗೆ ಮುದ್ದೆ ಕೊರ್ರಂಡು ದಿಂಗರುಂಡು. ಬೊಕ್ಕ ಕಾಂಡ ಬಜ್ಜಿ ಬಂಜಿಗ್ಲ ದಿಂಗು. ಅವು ವರ್ಬ ಇಜಿನ ಪತ್ತೊಂಜಿ ಅಂಚ ಗೋಲಿ ಮಲ್ತದ್ದು ಅವೇನು ವರ್ಮ ದಿನ. ಅವು ಕೊರ್ಪೇರು. ಹ್ಮ್. ಅಲ್ತದ ಬೊಕ್ಕ ಮೂಜಿ ದಿನ ವಾಮ ಕಡೆದು ಕೊರ್ಪೇರು. ಖಾಲಿ ವಾಮ. ಕಡೆದು ಕೊರ್ಪಿನಿ. ಅದು ಕಡೆದು ಇತ್ತು, ಒಂಜಿ ಇತ್ತು ಓಮ ಕಡೆದು, ಐಕ್ ಒಂದ್ ತುಂಡು ಬೆಲ್ಲ ಪಾರ್ದು ಒಟ್ಟು ಕಡೆದು. ಓಮ ಪೊತ್ತುದು ಕಡೆ. ಪರಂಜಿ. ಪಜ್ಜಿ ಓಮ. ಪಜ್ಜೆ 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 ಕಡೆದು. ಪಜ್ಜೆ ಕಡೆದು ಮೂಜಿ ದಿನ ಓಮ, ಮೂಜಿ ದಿನ ದಾಸೆಮಿ. ಅಲ್ತದ ಬೊಕ್ಕ ದಾಸೆಮಿ ಬೊಕ್ಕ ಮೂಜಿ ದಿನ ತೇರದ ಕೆತ್ತದ ಗಂಜಿ. ಹಾ ಹಾ ತೇರ. ತೆರಸುಗು ಬರೋ ಎಂಚಿನ ಗುರು ಅಂತೇಳಿ? ಒಣಸಿಗೆ ದಾಲ ಕೊರ್ಪುಜೆರ್, ಉಪ್ಪಾಡು ಮಾತ್ರ ಒಂಬ ದಿನ. ನುಪ್ಪುಲ ಗಂಜಿಲ ಉಪ್ಪಾಡ್ಲ? ಗಂಜಿ. ಗಂಜಿಲ ಇಜ್ಜಿ. ಒಂಜಿ ತುನುಪ್ಪುಲ ಬೊಕ್ಕ ಒಂಜಿ ಚುರು ಉಪ್ಪಾಡು. ಹಾ ಹಾ ಆತು ಒಂಬ ದಿನ. ಹ್ಮ್ ಹ್ಮ್ ಬೊಕ್ಕ ಒಂಬ ದಿನ ಹೊಡ್ದು ಬೊಕ್ಕ ಪಲ್ಲದೆ ಮಲ್ಪುವೆರ್. ಐಕ್ ಪಜ್ಜಿ ಸಾಮಾನ್ಯ ಪಾರ್ದ್ ಒಂತೆ ತಾರೆ ಒಂಬ ದಿನ ತಾನೆ ಒಂಚೂರು ತಾರೆ ಪೊತ್ತುದು ಕಾದ್ ಪಲ್ಲದೆ ಮಲ್ತದು ಕೊರ್ಪೆ. ಅವು ಅಲ್ತದ ಬೊಕ್ಕ ಡೈಲಿ. ಪಲದೆ ಪಂಡದ ಅದೇ ನೀರ್ ಸಾರ್ ಲೆಕ್ಕ? ಕಡೆದು ಅರೆಪು ನಮ್ಮ ಕಡೆದು. ಐಕ್ ಓಮ ಎಡೆ ಮುಂಚೆ ಮಾತ ಬಾರ್ದು ಕಡೆದು ಕೊದಿಪಾದು ಅವೇನು ಮುಜ್ಜಿ ಪೊಟ್ಟು ರಡ್ಡು ಮುಜ್ಜಿ ಪೊತ್ತುಲ ಕೊರ್ಪೇರು ಒಂಜಿ ಕುಪ್ಪಿ. ಅವು ಒಣಸಿಗೆ ಒಣಸಿಗೆ ಆವಂದಿನ ಕುಲ್ಬಕ ಅಂದ್ರಲ್ಲ ಒಯ್ತು ಬರೋಡೆ. ಬರೋಡು. ಅಂದು ಜನ ಬುಡ್ಪುಜೇರು. ಹ್ಮ್ ಹ್ಮ್ ಅಂದು. ಕೈ ಕೂಡ ಏನ ಬೊಲ್ಕಲ್ಲ ಏನ ಬಾಡು ಅಂತ? ನಾವು ಒಂಜಿ ಒಗ್ಗರಣೆ ಮಾಡುವೆ. ಹಾ ಹಾ ಬೊಲ್ಕಲ್ಲು ದಿಕ್ಕೆಲ್ ಬಾರ್ದು ಐಕ್ ಒಂಜಿ ಬೊಲ್ಲುಳ್ಳಿ ಮಾತ ಗುದ್ದು ದೀದು ಐಕ್ ಒಗ್ಗರಣೆ. ಪಲದೆಗ್ ಬಾರ್ದು ಹಾ ಹಾ. ಹ್ಮ್ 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 ಅಂಚ ಮಲ್ತ್ ಕೊರ್ಪೇರು. ಬೊಕ್ಕ ಪಲದೆ ಮಲ್ತ್ ಬೊಕ್ಕ ಮುಜ್ಜಿ ಮುಜ್ಜಿ ದಿನತ ಒಂಜಿ ಮೂಜಿ ದಿನ ಓಮ ಕಡೆದು ಕೊರಿಯರು, ಮೂಜಿ ದಿನ ಸಾಸೆಮಿ ಕಡೆದು ಕೊರ್ಪೇರು. ಬೊಕ್ಕ ಬೊಕ್ಕ ತೇರದ ಕೆತ್ತದ ಗಂಜಿ ಕೊರ್ಪೇರು. ಅಲ್ತಕ್ಕ ಮುಜ್ಜಿ ಮುಜ್ಜಿ ತಿಂತ ಗಂಜಿ ದಾಸೆಮಿದ ಮುಜ್ಜಿ ತಿಂತ ಗಂಜಿ ಮತ್ತೆ ಕೊರ್ಪೇರು. ಅವು ಪೂರ ಆಯಿ ಬೊಕ್ಕ ಒಂಜಿ ಬೊಕ್ಕ ಪಜ್ಜಿ ಕಡೆದು ಕೊರ್ಪೇರು. ಪಜ್ಜಿ ಕಡೆ ಸಾಮಾನನೆ. ಸಾಮಾನ್ಯ ಒಂಜಿ ಈತ ಸಾಮಾನನು ಕಡೆವನು. ಎಡ್ಡೆ ಮುಂಚಿ ಹೋಮ ಅವು ತಾತಾಯಿ ಮತ್ತೆ ಪಾರ್ದು ಕಡೆದು ಬಜ್ಜಿ ಬಂಜಿಗೆ. ಬೊಕ್ಕ ಒಂದು ತುಂಡು ಬೆಲ್ಲ ಪಾರ್ದು ಕಡೆದು ಕೊರ್ಪೆ. ಹ್ಮ್ ಹ್ಮ್ ಅವೇನು ಪರ್ವ. ಬೊಕ್ಕ ಅವು ಮರ್ತ್ ಪನ್ಪೆರತೆ? ಮರ್ದಾಡ್ಪಿನ. ಮರ್ದ್ ಹಾಕ್ತೀನಿ. ಹಾ, ಅವು ಫಸ್ಟ್ ಓಮ ಹಾಕ್ಬೇರು. ಓಮ ಅವೇನು ಅಂತ ಕಡೆದು ಅವೇನು ಕುಂದರ ದೀಪಿ. ನಾವು ಸಮ ಕುಂದನಾಗ ಬೊಕ್ಕ ಐಕ್ ಬೆಲ್ಲ ಪಾಡ್ದು ಬೊಕ್ಕ ಒಂತೆ ನೆಯ್ಯಿ ಮತ ಪಾಡ್ದು ಹ್ಮ್ ಹ್ಮ್ ಓಮ ಅಲ್ತದ ಬೊಕ್ಕ ಓಮ ಆಯಿ ಬೊಕ್ಕ ಬೊಕ್ಕ ಮಾತ ಸಾಮಾನ ಪಾಡ್ದು ಅವು ಕಡೆದು. ಕೆಲವರು ಸಾಧನೆ ಮರ್ದು ಮಲ್ಲ ಮರ್ದು ಪನ್ಪೇರು. ಅವೇನು ಸಾಧನೆ ಒಂಜಿ ಸಾರ್ನಡ್ಡದ ಕುರುವನ್ ಐಟು ಸಾರ್ ಮಲ್ತದು ಇತ್ತ ಉಂಡೆದಲ್ಲ ಕಬೂರು. ಅವೇನು ಮಲ್ತದ ಐಕ್ ನೆಯ್ಯಿ ಮಾತ ಪಾಡ್ದು ಬೆಲ್ಲ ನೆಯ್ಯಿ ಮಾತ ಪಾಡ್ದು ಅಂಚ ಮಲ್ತದೆ. ಮಲ್ಲ ಮದ್ದವು ಅವು ಬಾಟ್ಲು ಇತ್ತು ಮಲ್ತ್ ಜಿಂಜ ಅದಿಪೇರು ಬೊಕ್ಕ ಮೆತ್ತೆ ಅಡ್ಪೇರು. ಹ್ಮ್ ಹ್ಮ್ ಮೆತ್ತೆ ಖಾಲಿ ಮೆತ್ತೆ. ಮೆತ್ತೆ ಲಂಚನ್ ಮೆತ್ತೆ ಬೇಯರ ದೀಪೇರು. ಹ್ಮ್ ಹ್ಮ್ ಬೇಯರ್ದಿದ್ದು ಅವು ಸಮ ಬೇಯು. ಐಕ್ ಬೆಲ್ಲ ಪಾಡ್ದು ತಾರಾಯಿ ಪೊತ್ತುದು ಬಜ್ಜಿರ್ ಪೊತ್ತುದು. ಹ್ಮ್ ಹ್ಮ್ ಐಕ್ ಮಾತ ಪಾಡ್ದು ಅವೇನು ಸಮ ಅಂಟು ಮಲ್ತದು ಮತ್ತೆ ಅವೇನು ಇತ್ತಕ್ ಮಲ್ಲ ಬಿಯ ಮುಡು. ಇದು ಬಿಯ ಮುತ್ತನ್ನ ಕುಪ್ಪಿದ. ಪಿಂಗ ಅಂದ್ರೆ ಏನ ಪನ್ಪೆರ್? ಭರಣಿ ಭರಣಿ. ಬರಣಿ ಐಕ್ ಜಿಂಜ ಅದು ದೀದು ಐದು ಜಿತ್ತದ ಪೆನ್ಮಿಜಲ್ಲಿ ಕಾಂಡ ಕಾಂಡ ಬಜ್ಜಿ ಬಂಜಿಗೆ ಬೊಕ್ಕ ಬೈಯಾಡು ಕುಪ್ಪಿ. ಒಂದು ಪುರ ಏತು ಸಮಯ ಮುಟ್ಟ ಕೊರುವಂತೆ? ಅವು ನಲ್ಪ ದಿನ ದೇವಸ್ಥಾನ ಪೋನ ಮುಟ್ಟ ಬೊಕ್ಕ ಮರ್ದಡ್ನ ಬೊಕ್ಕಲ ಕೊರ್ಪೇರು. ಮುಜ್ಜಿ ತಿಂಗೊಲ್ ಮುಟ್ಟ ಅಪ್ಪೆಲ್ಲೋಡಿ ಉಪ್ಪು ಇರತ್ತ ಅತಕ ಪೋನ ಮುಟ್ಟ ಕೊರ್ಪೆ. ತಿನ್ನೋದು ಕೆಲವರು ಆಜಿ ತಿಂಗೊಲ್ಲ ಕೊರ್ಪೆ. ಹ್ಮ್ ಹಾ ಹ್ಮ್ ಅಂತ ಅನುಕೂಲ ಶಾಸ್ತ್ರ. ಬೊಕ್ಕ ಎಲ್ಲ ಜೋಕುಲೆಗ್ ದುಂಬು ಈ ತೊಟಿಲ್ ಪಾಡಿನ ಶಾಸ್ತ್ರ ಪೂರ ಎಂಚ ಇತ್ತಂಡ್? ಹಾ, ತೊಟಿಲ್ ಪಾಡ್ನ ಮಾತ ಇತ್ತದ ಲಕ್ಕಜ್ಜಿ. ಒಂಜಿ ತೊಟಿಲ್ ತೊಟಿಲ್ ಪಾಡುವೇರು, ಒಂತೊಂದು ಬೆಲ್ಲ ಒಂಚೂರು ಚಕ್ಕರೆ ಅಂಚ ಕೊಡ್ದು ಆತೆಟ ಸುದ್ದಾಕ್ಪೇರು ಇತ್ತದ. ಅವು ತೊಟಿಲ್ಗ್ ಅಂಬಿ ಪೂರ ಬತ್ತಾವೆ. ಕದಿಕೆ. ಕದಿಕೆ ಎಲ್ಲ ಅಂಬಿಲ ಇಂಚ ಕದಿಕೆ ದೀದೈಕ್ ತೊಟಿಲ್ಗ್ ಮಿತ್ತು ಸೈಡ್ ಇಂಚ ಪಲ್ಲ ಇದೆಲ್ಲ ಕೊಂಡ ಐಕ್ ಬತ್ತಾವ. ಹಾ ಹಾ ಬೊಕ್ಕ ಬಾಲೆಗ್ ಸೊಂಟೊಗು? ಸೊಂಟೊಗು ನೂಲು ಪಾಡುವೇರು. ಅವೇನ ಎಂದು ಎಕ್ಕ? ಎಕ್ಕಮೇದ. ಹಾ, ಹಾ. ಎಕ್ಕಮೇದ ಅಂದ್ ಎಕ್ಕಮೇದ ಅವು ಪೀತದು ಆಯ್ತ ನಾರ್ ದೆತ್ತದು. ಎಕ್ಕಮೇದ ಚೋಲಿ ದೆತ್ತದು ನುಂಗರದಿದ್ದು ಐತ ಉಲೈದ ನಾರು ಉಂಡು. ಬೊಲ್ದುದ ಆ ನಾರು ದೆತ್ತದು ಅವೇನ್ ಪೀತದು ರಡ್ಡು ಸೈಡ್ ಮಲ್ತದು ಅವೆಂಚ ಮಲ್ತು ಕೈಟೆ ಮಲ್ತದು ಎಕ್ಕಮೇದ ನೂಲಾನ್ ಕಟ್ಟುವೆ. ತೊಟ್ಲಿ ಪಾಡ್ನ. ಬೊಕ್ಕ ಅಂದು ಕೆಬಿ ಕುತ್ತುನೆಕ್ ದಾಲ ಶಾಸ್ತ್ರ ಇತ್ತುಂಡೆ ದುಂಬು? ಇಜ್ಜಿ ದಾಲ ಅವು ಕೆಬಿ ಇತ್ತೆ ಮಾತ ಸುರ್ಬೇಕಂತ ಹೇಳಿದ್ದು ದುಂಬು ಬೊಕ್ಕನೆ ಏಪಲ ಒಂಜಿ ದಿನ ಮಲ್ಯ. ಐಕ್ ಇಂಚನೆ ಬಂದಿತ್ತು. ಇಜ್ಜಿ ಐಕ್ದಲ್ಲ ನಮ್ಮ ಅಂಚ ಇಜ್ಜಿ. ಏಪಲ ಕಂತವೇರು. ಹ್ಮ್ ಬೊಕ್ಕ ಈರ್ ಎಲ್ಯಪ್ಪುನಗ ತೂತಿನ ದೈವ ದೇವೆರ್ ಈರ್ನ ಕುಟುಂಬದ ಇಲ್ಲು ಪೂರ ಓಲು? ಎಂಕಲ್ನ ಕುಟುಂಬದ ಇಲ್ಲು ಬಾರಿ ದೂರ, ಸಾಂತೂರು. ಅಂತೂರ್ ಅಂಚಿ ಕಾರ್ಲ? ಹಾ, ಅಂಚಿ. ಕಾರ್ಲ. ಹಾ, ಮಂಜಲ್ ಬಲ್ಕೆ, ಮುದರಂಗಡಿ ಅಂಚೆ ಆ ಸೈಡ್. ಹಾ, ಬೊಕ್ಕ ಎಂಕುಲು ಅಮ್ಮೆರ್ನ ಇಲ್ಲಡೆ ಭೂತದ ಮತ ಅಮ್ಮೆರ್ನ ಇಲ್ಲಡೆ ಇತ್ತೀನಿ. ಅವ್ಲಿಗೆ ಜಾಸ್ತಿ ಅವು ದೂರ ಆತ. ಎಂಕುಲು ಎಲ್ಲ ಅಜ್ಜಿನಕುಲು ಮತ ಪೋಂದುತ್ತೀರು. ಅಂಚ ಎಂಕುಲು ಅಮ್ಮೆರ್ನ ಇಲ್ಲಡೆ ದೈವ ದೇವರ್ನ ಪೂರ. ಎಲ್ಲಿದ್ದು ಮಲ್ಲ ಮುಟ ಅವಲೇ ಗಿತ್ತೀನಿ. ದೈವ ದೇವರನ್ನ ತಂಬಿಲ ಪೂರ ದುಂಬು ಎಂಚ ಅಂತು? ದುಂಬು ದೈವ ದೇವರನ್ನ ಮನಗ ನಮ್ಮ ಶುದ್ಧಾಚಾರಗಳು ದುಂಬುನೆಲ್ಲ ಅಂಬಿ ಪೂಜನತ್ತ. ಇತ್ತದಲಕ ಒರಸುನಾತ್ ಅಂಬಿ ಪಾರ್ಲದ ಕಡ್ಡಿಡು ಅಂಬಿ ಇಂಚ ಒಯ್ಪುಂಡು. ಅಂಬಿ ಪಾರ್ಲದ ಗಡ್ಡಿ ಅಂಬಿ ಕಲಾಡಾದ್ ಕರಿ ಮತ ಪಾರ್ದ್ ಕಲಾಡಾದ್ ಪಾರ್ಲದ ಗಡ್ಡಿಡು ಅಂಬಿ ಮತ ಪೂಜೆದು ಬೊಕ್ಕ ಮತ ಪೂರ ಶುದ್ಧ ಮಲ್ತದು ಮೀದು ಮತ ಅವು ಕೆಲವು ಭೂತೋಲಿ ಮತ ಕೆಲವು ಕುಪ್ಪೆಟ್ ಬಂಜಿರ್ಲಿ ಬಂದು ಮತ ಇತ್ತು ನಂಕಲ್ ನಮ್ಮೆರ್ನೆಲ್ಲ ಐಕ ಪೂರ ಬಾರಿ ಶುದ್ಧಾಚಾರ ಅವು. ಪಿದಾಯ್ದಕ್ಲು ಮತ ನಾ ನಾಲೈ ನೀರ ಅಂದೆ ಅಂಚಿ ಇಲ್ಲ ವಾರಜ್ಜಿ ಹ್ಮ್ ಹ್ಮ್ ಪಿದಾಯ್ದು ಪೋಡು. ಹ್ಮ್ ಉಲಾಯಿ ಮತ ಪೋರಜ್ಜಿ. ಭಾರಿ ಶಾಸ್ತ್ರ ಇತ್ತಿನ ಅದಕ್ಕ ಎಂಕಲಿಗೆ ಅಮ್ಮೆರ್ನ ಇಲ್ಲಾಡು ಕುಪ್ಪೆಟ ಪಂಜಿರ್ಲಿ ನಮ್ಮ ಮಾತ ಮಸ್ತ್ ಬೊಕ ಅಮ್ಮೆರ್ನ ಇಲ್ಲಾಡು ಮಸ್ತ್ ಭೂತ ಹತ್ತನ್. ಹ್ಮ್ ಹ್ಮ್ ಹಾ, ಅಮ್ಮೇರಿ ಅಮ್ಮೇರಿ ಮಾತೋದುತ್ತಿ ಭೂತ ಹೋಗ್ಬೋದು. ಅವು ಏನೇ ಬರ್ಕೆ ಆದಿತ್ತುಂಡೆ? ನಿಕಲ್ನ ಪಂಡ ಗುರ್ಕಾರನ ಇಲ್ಲ ಇಲ್ಲ ಆದಿತ್ತು. ಗುರ್ಕಾರನ ಇಲ್ಲ. ಹಾ ಹಾ ಐಕೆ ಏನ ಪುದರ್ ಇತ್ತುಂಡೆ? ಕುಂಟಕಟ್ಟ. ಹಾ, ಕುಂಟಗಟ್ಟ. ಇತ್ತ ಇಂಚ ಉಂಡು ಪೊಸಲ್ ಬರ್ಕೆ ಮುಡಲ್ ಅಂಚ ಪೂರ? ಇಜ್ಜಿ, ಕುಂಟಕಟ್ಟನಿ. ಹಾ, ಗುರ್ಕಾರನ ಇಲ್ಲ. ಹಾ, ಗುರ್ಕಾರನ ಇಲ್ಲ. ಅಮ್ಮೆರ್ನ ಇಲ್ಲ, ಅಮ್ಮೇರ್ ಗುರ್ಕಾರಿ. ಹ್ಮ್ ಹ್ಮ್ ಎರಡನೇ ಗುರ್ಕಾರಿ ಅಮ್ಮೇರ್. ಹಾ ಹಾ ಇತ್ತೆ ಮತ ಅಮ್ಮೆರ್ನ ಪುಲ್ಯಲ್ಲು ಮತ ಕುಲಿ ಮತ ಎಂಕುಲು ಬುಡ್ದೆ ಬೈದ ಕಂಡ ಮತ ಇತ್ತು ಅಮ್ಮೆರ್ನ ನಾಲ್ ಮುಡಿ ಕಂಡ ಹತ್ತಂಡು ಅಮ್ಮೆರ್ನ ತಮ್ಮಲ್ಲ ಕೊತ್ತಿನ ಅವು ಪೂರ ಇತ್ತ ಕುಲಿ ಮತ ದೀವಂಡಿ ಎಂಕುಲು ಮಕ್ಕ ಬೊಡ್ಸಿ ಬಂದಿ ಮಕ್ಕಳು ದೈವ ದೇವರನ್ನ ಮತ ಅಕುಲು ಅಕುಲು ಉಪ್ಪಾಡು ಬಂದು ಪೂರ ಎಂಕುಲು ಬುಡ್ದೆ ಬೈದ. ಇತ್ತೆ ಪೋಪ ಲೆಪ್ಪು ಏರಿ ಬುತ್ತೋ ಮಲ್ಪುನ ಮತ ಎಂಚಿನ ಎಡ್ಡ ದಿನ ಹತ್ತಂಡ ಲೆಪ್ಪು ಏರಿ ಪೋಪ. ಇತ್ತೆ ಈ ಒಂಜಿ ಮುಡಿ ಕಂಡ ರಡ್ಡು ಮುಡಿ ಕಂಡ ಪನ್ಪರತೆ. ಅಂದ್. ಇತ್ತೆ ಪೂರ ನಮ್ಮ 10 ಸೆನ್ಸ್ 50 ಸೆನ್ಸ್ ಅಂಚ ಅಂದ್, ಬರ್ತೆ. ಅಂದ್. ಅವು ಮುಡಿ ಕಂಡ ಪಂಡ ಎಂಚಿನ ಅವು? ಒಂಜಿ ಮುಡಿ ಪನ್ನಗ ಅವು ಒಂಜಿ ಆ ಮೂ ಆಜಿ ಮೂಜಿ ಕಲಸ ಜಾಗ್. ಅವು ಪಂಡ ಆತ್ ಕಲಸ ಬಿತ್ತೋಲಿಲ್ಲ. ಕಲಸ ಲೆಕ್ಕ. ಆತ ಐಕ್ ಈತ್ ಬಿತ್ತು ಈತ ನೇಜಿ ಮತ್ತ ಐತ ಲೆಕ್ಕ. ಒಂಜಿ ಮುಡಿ ಕಂಡ ಪಂಡ ಆ ಕಂಡೋಡು ಒಂಜಿ ಮುಡಿ ಒಂಜಿ ಬಾರ್ ಮುಡಿ ಬಿತ್ತೋಲಿಲ್ಲ. ಒಂಜಿ ಮುಡಿ ಜಾಗ್. ಅವು ಜಾಗ್ ಒಂಜಿ ಮುಡಿ ಜಾಗ್. ಅವು ಅವು ಮಲ್ಲ ಕಂಡ. ಪಂಡ ಆತ್ ಬಾರ್ ಬಿತ್ತೋಲಿ ಆಯ್ತು. ಹಾ, ಬಾರ ಬಾರ ಮತ್ತ ಐದು ದೆಪ್ಪು ಮಲ್ಪುವೆ. ಇರೆಗ್ ಎಂಚ ದುಂಬು ಪೂರ ಇರ್ನ ಪಪ್ಪ ಅಮ್ಮನ ಪೂರ ಅವಳಿ ಇರ್ನ ತಮ್ಮಲೆಲ್ಲ ಪೂರ ಕತೆ ಪೂರ ಬಂತೇರೆ? ಅಮ್ಮೆರು ಅವು ಹಿಂಗ ಪಾದ ಸಿರಿಕುಲೆನ ಪೂರ ಅಂದ್. ಪನೊಂದಿತ್ತೇರ್. ಬೊಕ್ಕ ಅಮ್ಮಗೆ ಪೂರ ಗೊತ್ತುಜ್ಜಿ. ಹ್ಮ್ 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 ಅಮ್ಮ ಪೂರ ದಾಲ ಬನ್ನೊಂತುಜ್ಜಿ. ಬೊಕ್ಕ ಅಮ್ಮೆರ್ನ ಅಮ್ಮೆರ್ನ ಅತ್ತೆ ಬೊಕ್ಕ ಅಮ್ಮೆರು ಎನ್ನ ಪಾದನ ಪನ್ನೊಂದುತ್ತೇರು. ಇದು ಕಾಂತಾಬಾರ ಬುಧವಾರ ನಕಲ್ನ ಬಗ್ಗೆ ದಾಲ ಗೊತ್ತುಂಡೆ ಇರೆಗ್? ಕಾಂತಾಬಾರ ಬುಧವಾರ ನಕಲ್ನ ಅಕಲ್ನ ಕಟೇಶನ್ ಮಾತ್ರ ಗೊತ್ತು. ಬೊಕ್ಕ ಎಂಚದಲ್ಲ ಅಕಲ್ನ ಗೊತ್ತುಜ್ಜಿ. ಹಾ ಹಾ ಅಂದ್. ಬೊಕ್ಕ ಅಕಲ್ನ ಕೋಟಿ ಚೆನ್ನಯರ್ನ ಅಂಡ ಅಕುಲು ಒಂಜಿ ಮದ್ಮೆದ ಮತ ಒಂದೆಟ್ಟು ಪನ್ನೊಂದುತ್ತೇರು. ಮದ್ಮೆ ಮಾದ್ರಿಂಗಿ ಮತ ಮಾದ್ರಿಂಗಿ ದಿನಾಗ ಅಕಲ್ನ ಕೋಟಿ ಚೆನ್ನಯರ್ನ ಅಕುಲು ತಮ್ಮಲೆ ಅಕುಲು ಎಲ್ಲೆಲ್ಲ ಬಾಲ್ಯ ಪುಣ್ಯನ ಅಪ್ಪೆ ಸೈದಂಡ ಅಪ್ಪೆಜ್ಜಿ ತಮ್ಮಲೆಲ್ಲ ತಮ್ಮಲೆ ಬಡಿದಿ ತಾಂಕದೀನಿ ಅಕಲೇನಿ. ಅಪಗ ಆಯಲ ತಮ್ಮಲೆ ಮೂರ್ತೆ ಮೂರ್ತೆದಾಯಿ ಸಯನ ವೈದ್ಯ ಮೂರ್ತೆಗ್ ಗಟ್ಟ ಮಲ್ಲ ಮತ್ತ ಸೊಗು ಅಯ್ಯ ಈಂದುದ ಈಂದು ಮೂರ್ದೆ ಈಂದುದ ಕಲಿದೆಪ್ಪನೆ ಅಯ್ಯ ಪೋನಾಗ ಇದಾಡ್ನಾಗ ತಲೆ ತರ್ಕತ್ತಿ ಪತ್ತೊಂದು ಪೋನಾಗ ಅಯ್ಯ ಬೋಡಿದಿಟ ಬಂತಿ ಜೋಕುಲು ಜಾಗ್ರತೆ ಜೋಕುಲೆನ ಮೀಪಾಲ ಜೋಕುಲೆ ಒಣಸು ಕೂರು ಸರಿ ಪಂದು ಪಂಡದು ಅಯ್ಯ ಪೂಪಿ ಸಯನ ವೈದ್ಯ ಆಯ್ಕ್ ಅಲ್ ಮಲ್ಪೋಲು ಜೋಕುಲು ಮೀಲೆ ಮಗ್ಗಾನಿಗಳು ಒಣಸು ಮಲ್ಪಲೆ ಪನ್ನಾಗ ಜೋಕುಲು ಎಂಕುಲು ಮೀ ಪೂಜಾ ಎಂಕುಲು ಉನ್ ಪೂಜಾ ಅವು ದಾಗ್ ಮಗ ನಿಕುಲು ಅಂಚ ಮಲ್ಪುನು ನಿಕುಲು ತಮ್ಮಲ ಪಂಡದು ಪೋತೇರು ಮೀಪಾಲ ಒಣಸು ಕೊರ್ಲ ಜೋಕುಲೆ ಪಂಡದು ಪಂದು ಮಾಮಿ ಪನ್ನಾಗ ಸೋಯಿ ಬೈದೇರಿ ಪನ್ನಾಗ ಎಂಕುಲು ಎಂಕಲೆಗ್ ಎಂಕ್ ಮೋನೆದ ಕಲಿ ಕಲಿ ಉಡು ಎಂಕಲೆಗ್ ಸಿರಿ ಪೂರ್ದೋಡು ಎಂಕುಲು ಮೀ ಪೂಜಾ ಬಂಜಿದ ಬಡವಗ್ ಮೀ ಪೂಜಾ ಮೇತ ಕೊರಕ್ ಮೀ ಪೂಜಾ ಬಂಜಿದ ಬಡವ ಉನ್ ಪೂಜಾ ಎಂಕಲೆಗ್ ಮದ್ಮೆ ಮಲ್ಪೋಡ್ ನಿಕುಲು ತಮ್ಮಲ ಮಾಮಿ. ಕುಜಲ್ದ ಮದ್ಮೆ. ಮದ್ಮೆ ಮಲ್ಪೊಡು. ಹ್ಮ್. ಐಕ್ ಅಲ್ ಪನ್ಪೊಲು ನಿಕಲ್ನ ಈತ ಎಲ್ಲ ಪ್ರಾಯೋಡು ನಿಕಲ್ನ ಮೋನೆದ ಮಂಜೊಲ್ ಮಾಜಿದುಜಿ ಬೊಕ್ಕ ಕಿರಿಕಿಲ್ದಾಡ್ತ ಆಮೆ ಮೂರಿ ಪೋತುಜಿ ನಿಕುಲು ಈತ ಬೇಗ ಮದ್ಮೆ ಮಲ್ಪರೆ ಎಂಚಿನ ಮಲ್ಪುನು ಪಂದ್ ಮಾಮಿ ಸೊಯ್ ಬೈದೇದಿ ಪನ್ಪೊಲು. ಹ್ಮ್. ಐಕ್ ಇಜ್ಜಿ ಮಾ ಅಪ್ಪೆ ನಿರ್ಮಲ ಅಂಡ ಮೋನೆದ ಮಂಜೊಲ್ ಪೋಪುಂಡು ಬೊಕ್ಕ ಮೇಯ್ತ ಕಿರಿಕಿಲ್ದಾತ ಆಮೆ ಮೂರಿ ಪೋಪುಂಡು ಅಪ್ಪೆ ನಿರ್ಮಲ ಅತ್ತಂಡ ಅಂಚ ಎಂಕುಲು ಮೀಪುಜ ಎಂಕುಲು ಉನ್ಪುಜ ಅಂದ್ ಜೋಕುಲು ಆಟಗಾಟದ ಕುಲ್ಲುವೆರ್ ಅಕುಲು. ಹ್ಮ್. ಬೊಕ್ಕ ತಮ್ಮಲೆ ಬತ್ತದ್ ಅಕಲೆಗ್ ಬುದ್ಧಿವಾದ ಪಂಡುದು ಮೀಪ ಮೀಪ ಮತ ಬೊಕ್ಕ ಅಕುಲು ಐಕ್ ಇತ್ತೆ ಮುಟ್ಟ ಮಲ್ಪರೆ ಬೊಕ್ಕ ಮದ್ರಿಂಗಿ ದೀಪಿನ. ಹ್ಮ್. ಬೊಕ್ಕ ಇತ್ತೆ ಕೆಲವು ಕಡೆಟ್ ದಾರೆ ಎಲ್ಲ ತಮ್ಮಲೆ ತಮ್ಮಲೆ ಬುಡೆದಿಯೇ ದಾರೆ ಎಲ್ಲ ಮೈಪುವೆರ್. ಅಂದ್ ಅಂದ್. ಹಾ, ದಾರೆ ಮೈಪುವೆರ್. ಅಪ್ಪೆ ಇತ್ತೆ ಇಡ್ಡಲ ಅಕಲೆಗ್ ಮದ್ಮೆ ಮಲ್ಪುನ ಉಂದು ಭಾಗ ಅಕಲೆಗ್ ಅಕಲೆಗ್ ತಮ್ಮಲೆ ತಮ್ಮಲೆಗ್ಲ ತಮ್ಮಲೆ ಬುಡೆದಿಗ್ಲ. ಹ್ಮ್ ಹ್ಮ್. ಅಪ್ಪೆಮ್ಮೆ ಅಕುಲು ಉಡಿಯಡ್ಡ ಕೊರಿಯಡ್ಡ ಮಾತ್ರ ಅಕುಲು ಅಪ್ಪೆಮ್ಮೆ ದಾರೆ ಮೈಪೆರ್. ಹ್ಮ್ ಹ್ಮ್. ಮದ್ರೆಂಗಿ ದೀಪಿನ ಹ್ಮ್. ಬೊಕ್ಕ ಪೂರ ಮುರ್ತ ಮಲ್ಪುನ ಹ್ಮ್. ಮತ್ತ ತಮ್ಮಲೆಗ್ಲ ತಮ್ಮಲೆ ಬುಡೆದಿಗ್ಲ ಅವು ಕೊಡ್ತಿ ಆತಿನ. ಹ್ಮ್ ಹ್ಮ್ ಹ್ಮ್. ಅಂಚ. ಹ್ಮ್. ಬೊಕ್ಕ ಸಿರಿಕಲ್ನ ಕತೆ ಎಲ್ಲ ಪೂರ ಸಿರಿಕಲ್ನ ಪಾಡ್ದನ ಇರ್ನ ಪಪ್ಪ ಬನ. ಅಂದ್ ಅಮ್ಮೇರ್ ಪನೊಂದುತ್ತೇರು, ಅಜ್ಜಿಲ ಪನೊಂದುತ್ತೇರು. ಹ್ಮ್ ಹ್ಮ್. ಯಾಕೆಂದ್ರೆ ಅಮ್ಮೇರಿಗೆ ಮಸ್ತ್ ಗೊತ್ತಿತ್ತು. ಹ್ಮ್ ಹ್ಮ್. ಅಮ್ಮೇರ್ ಮಸ್ತ್ ಪನೊಂದುತ್ತೇರು. ಹ್ಮ್ ಹ್ಮ್. ಅಮ್ಮೇರೆ ನಿಂಗೆ ರಾತ್ರಿ ಬಿಡಿ ಕಟ್ಟನಕ ಮದ ಅಮ್ಮೇರೇನ್ ಪಾಡ್ದನ ಪನ್ಪಂದು ಹ್ಮ್. ಅಂಚ ಮಲ್ತೊಂದುತ್ತ. ಹ್ಮ್ ಹ್ಮ್. ಪನೊಂದುತ್ತೇರು. ಹ್ಮ್. ಸಿರಿನ ಮತ ಪಾಡ್ದನ. ಹ್ಮ್. ಸಿರಿಲ ಅಪ್ಪೆ ಪೆದ್ದ ದಿನ ಬಾಲತ್ತು. ಹ್ಮ್ ಹ್ಮ್. ಸಿರಿ ಹ್ಮ್. ಸಿರಿ ಬೆರ್ಮ ಮಾಲ ಬೇರು ಪಂದ್ ಸಿರಿನ ಅಜ್ಜೆರು ಪನ್ಪೇರು ಈತ ಮಲ್ಲ ಇಲ್ ಅದಕ್ಕೆ ಎಂಕ್ ಒಂಜಿ ಸಂತೇಸಿ ಇಜ್ಜಿ. ಹ್ಮ್. ಈತ ಮಲ್ಲ ಇಲ್ಲು ಗೊಂಜಿ ದಂಡು ಮಡಲ್ ಬಾಣ್ಣ ಗತಿಗೋತ್ರ ಇಜ್ಜಿ ಪಂಡುದು ಆರು ಬಾರಿ ದಾನ ಧರ್ಮ ಮಲ್ದಿನಾರು. ಹ್ಮ್. ಬೆರ್ಮ ಮಾಲವೇರು. ಹ್ಮ್. ಸಿರಿನ ಅಜ್ಜೆರು ಹ್ಮ್. ಬಾರಿ ದಾನ ಧರ್ಮ ಮಲ್ದಿನಾರು. ಏನಾನ ಆ ಒಂಜಿ ಕೆಲಸದ ಅಲುಲು ದಾರು ಪಂಡುದು. ಹ್ಮ್. ಆಲ್ಡ ಪನ್ಪೇರು ಆನೆ ಬಾಕಿಲು ಮುಚ್ಚಿ ಕುರ ಬಾಕಿ ಕುರಾಕಿಲ್ ಒಂದ್ ಇಂಚ ಕುರಾಕಿಲ್ ಉಂದೆಕ್ ಕುರಾಕಿಲ್ ಪನ್ಪಿ. ಹ್ಮ್ ಹ್ಮ್. ದುಂಬುದಕುಲು ಅವೇನು ಆನೆ ಬಾಕಿಲ್ ಉಂಪಿ. ಹ್ಮ್. ಅವೇನು ಮುಚ್ಚಿಲ ಉಂದೆಟ್ ಬತ್ತಿನ ಕಲೆಗ್ ಚಂಡಿಗೈಟ್ ಪುಡಿ ಬಿಕ್ಕೆ ಪಾಡು ಹ್ಮ್ ಹ್ಮ್. ಪಂದ್ ಯಾರು ಕತ್ತಲದ ಕೋಣೆ ಇಡ್ಬೋದು ಕಂಕಣೆ ಕಬ್ಬೆ ಜೆತ್ತು ಬುಲ್ಪುವೆರ್. ಹ್ಮ್ ಹ್ಮ್. ಬುಲ್ಪುನಗ ಆ ಕಣ ನೀರು ಪೋದು ಬೆಮ್ಮೆರ್ನ ಪಾದೊಗು ಕುಂಕುಮದ ಪನಿಯಾದ್ ಪಾದೊಗು ಬೂರುಂಡು. ಹ್ಮ್. ಅಪಗ ಆರು ತೂಪೆರ್ ಉಂದು ಏರ್ನ ಕಣ ನೀರು ಬಂದು. ಅಪಗ ಅದೇ ಗೊತ್ತಾಪುಂಡು ಬೆರ್ಮ ಮಾಲವನ ಕಣ ನೀರು ದಾನೆ ಈತ ಮಲ್ಲ ಕಷ್ಟ ಬತ್ತೀನಿ ಹ್ಮ್. ಬೆರ್ಮಾಲವಾಗ ಪಂಡುದು ಅವೆನ್ ಸೋದಿದ್ ಸೋದಿಯೋಡು ತೂವೊಡು ಪಂದ್ ಆರು ಭಿಕ್ಷ ಭಿಕ್ಷುಕನ ಬೇಡುನ ಆ ವೇಷ ಮಲ್ತುದು ಹ್ಮ್. ಬೆರ್ಮಾಲ್ನಲ್ಲ ಇಲ್ಲಡೆ ಬರ್ಪೇರು. ಹ್ಮ್. ಇಲ್ಲಡೆ ಬನ್ನಗ ದಾರು ಕಿರಾಕಿಲ್ಡ್ ಭಿಕ್ಷೆ ಪತ್ತೊಂದು ಬರ್ಪೊಲು. ಹ್ಮ್ ಹ್ಮ್ ಹ್ಮ್. ಐಕ್ ನಿನಕೈಟ್ ಭಿಕ್ಷೆ ದತ್ತನರ ವೈದ್ಯನತ್ ಯಾನ್ ಎಂಕ್ ಬೆರ್ಮ ಮಾಲವಡ ಪಾತೆರೊಡು ಬೆರ್ಮಾಲವನ್ ಲೆಪ್ಪು ಅಡ್ಡ ಪಾತೆರೊಡು ಎಂಕ್ ಪಂದ್ ಪಿದಾಯಿ ಲೆಪ್ಪುನು. ಹ್ಮ್. ಇದಕ್ಕೆ ನಿನ್ನ ಕಷ್ಟ ಇಂಚಿನ ಪಣ್ಣು ಎಂಕಲ ಎನ್ನಡ ಪನ್ಲೆ ಇದು ಐಕ್ ಎಂಕ್ ಈತ್ ಮಲ್ಲ ಇಲ್ಲು ಎಂಕ್ ಒಂಜಿ ಒಂಜಿ ದಂಡು ಮಡಲ್ ಪಣ್ಣು ಗತಿ ಇಜ್ಜಿ ನಾನ ಯಾನ್ ತೈತಿ ಬೊಕ್ಕ. ಹ್ಮ್. ಇಂದೆಕ್ ಒಂಜಿ ಈ ಗತಿ ದಾಂತಿನ ಅಂಚ ಆಪುಂಡು ಎಂಕ್ ಒಂಜಿ ಸಂತೇಸಿ ಇಜ್ಜಿ ಪಂದ್ ಬೆರ್ಮಾಲವೇ ಪಣ್ಣು. ಐಕ್ ನಿನ್ನ ಆದಿ ಉಂಡು ಆಲಾಡೆ ಆದಿ ಆಲಾಡೆ ಉಂಡು ಲಂಕೆ ಲೋಕನಾಡು ಬಂದು ಅವು ಪಾರ್ವಾಡಿಲು ಬೂಡ್ದುಂಡು ತುಂಬೆ ನೆಕ್ಕಿಲು ಕೊಡಿದುಂಡು ಈ ಅಡೆ ಪೋದು ಅವೇನು ಜೀರ್ಣೋದ್ಧಾರ ಮಲ್ಪೊಡು ಅವೇನು ಸರಿ ಮಲ್ತದು ಅವಳು ಅವಳೊಂಜಿ ಕೆರೆ ಉಂಡು ಐಟ್ ಮೂಜಿ ಸತ್ತಿ ಮುರ್ಕುದು ಮೂಜಿ ಸತ್ತಿ ನೆಗತ್ತದು ಚಂಡಿ ಗುಂಟೋಡು ಕೊಡಿಮರತ ಅಡಿಟ್ ಬತ್ತದು ಏ ಏ, ಬೆಮ್ಮೆಡ್ಡ ದೇವೆಡ ಚರಂಗು ಬತ್ತದು ಪನ್ ಎಂಕ್ ಸಂತಾನ ಸಂತೇಸಿ ಎಂಕ್ ಕೊರ್ಲೆ ಪಂದ್ ಬೇಡೋಡು ಪಂದ್. ಅಪಗ ಆರ್ ಅಂಚನೆ ಮಲ್ಪೇರು ಪೋಪೇರು ಅವ್ಲು ಪೂರ ಲಂಕೆ ಲೋಕನಾಡು ಪೂರ ಕೆತ್ತವೇರು ಪೂರ ಅವ್ಲು ಕ್ಲೀನ್ ಮಲ್ತದು ಅಲ್ತ್ ಬೊಕ್ಕ ಆರು ಕೆರೆಟ್ ಮೀಪೇರು ಮೂಜಿ ಸತ್ತಿ ಮುರ್ಕುವೇರು ಮೂಜಿ ಸತ್ತಿ ಲಾಕುದು ಬತ್ತದು ಕೊಡಿಮರತ ಐಟ ಉಂತುದು ಚರಂಗ ಬತ್ತಲ ಪನ್ಪೇರು. ಹ್ಮ್. ಬೈರಸ್ ಚರಂಗ ಬತ್ತ ಚರಂಗಗ್ ಪಿಂಗಾರದ ಪಾಲೆಲ ಗಂಧದ ಗುಳ್ಗೆಲ್ಲ ಬೂರುಂಡು. ಹ್ಮ್. ಅವೇನು ಕಂತದ್ದು ಕಲ್ಲ ಕಲ್ಲಿಂಬಿಡ್ ದೀಲ ಹ್ಮ್ ಹ್ಮ್. ಪನ್ಪುಂಡು ಬೆರಣೆ ಬೇಗ ನಟರ ಬೈದ ಅವೇನು ಕಲ್ಲಿಂಬಿಡು ಬೀಗ ಮುದುರ್ ಗೇಟ್ ದೀಲ ಮೂಜನಾನಿ ಪೋದು ಈ ದೆಪ್ಪು ಅಲ್ಪನಿಕ್ ಪೊನ್ನ ಸಂಸಾರ ಪುತ್ರ ಸಂಸಿ ತಿಕ್ಕು ಪಂಡೇರು ಪನ್ಪೇರು ಪಂಡದು ಪೋಪೇರು ಅದು ಮೈಕಾಪೇರು ಅಂಚನೆ ಮಲ್ಪಿ ಬೆರ್ಮಲವೇ. ಅಪಗ ಕಲ್ಲ ಕಲಿಂಬೆಳಕಂತೂ ಮೂಜಿ ದಿನ ನಂಗ ದಿಪ್ಪುನಗ ಪೊಣ್ಣು ಬಾಲೆ ಸಿರಿ. ಹಾ, ಗಂಧದ ಗುಳಿಗೇಡು ಪಿಂಗಾಳದ ಪೋಲು ಅತ್ತೆ ಪೆದ್ದ ದಿನ ಬಾಲ ಸಿರಿ. ಹ್ಮ್ ಹ್ಮ್ ಅಂಚ ಆರು ಬರ್ಪೇರು ತಾಂಕುವೇರು. ತಾಂಕುದು ಮಲ್ಲ ಹಾಕೊಂಡು ಮಲ್ಲ ಅದು ಬಕ್ಕ ಕೆಲಸದ ಅಲ್ಲಲ್ಲ ದಾರು. ಅಲ್ಲ ಅದನ್ನ ಅಲ್ಲ ಮಲ್ಲ ಹಾಪೇರು. ಮಲ್ಲ ಅನ್ನಾಗ ಮಲ್ಲ ಅದು ಅಲ್ಲಿ ತೊಕ್ಕ ಅವ್ರಿಗೆ ಮದ್ಮೆ ಮಾಡ್ಕೊಡದ ಸಿರಿಗ್. ಸಿರಿಗು ಮದ್ಮೆ ಮಲ್ಪೇರು ಕೊಟ್ಟಾರಡಿಕ್. ಕೊಟ್ಟಾರಡಿಟ್ಟು ಕೊರ್ಸಾರಲ್ಲು ಹೇಳಿ. ಅವು ರಡ್ನೆ ಕಂಡನತೆ. ರಡ್ನ ಸಂಬಂಧ ಅಂದ್ಬಿಡ್ತು, ರಡ್ನ ಸಂಬಂಧ. ಸುರುತ ಬಸ್ರೂರು. ಆ, ಸುರುತ ಬಸಲೂರು. ಆ ಬಸಲೂರ್ದ ಬಸಲ ಬಸಲ ಅಲ್ವೇ. ಅಲ್ವಾಗ ಮದ್ವೆ ಮಲ್ತು ಕೊರ್ಪಿನಿ. ಮದ್ಮೆ ಮಲ್ತು ಕೊಡ್ದು ಅವಳು ಆಯಾಗ ಒಂಜಿ ಪೊಣ್ಣು ಪೊಣ್ಣು ಸೂಲೆಪ್ಪು. ನೇರು ಬಂಜಿನಾರ ಪೇರು ಸಿರಿ. ಬಂಜಿನಾರ ಆನಾಗ ಚೀರ ದೆಪ್ಪಾರೆ ಪಿದಾಡುವೆಕ್. ಚೀರ ದೆಪ್ಪಾರೆ ಪಿದಾಡ್ನಾಗ ಮೇರು ಒಂಜಿ ರೂಪಾಯಿದ ಒಂಜಿ ಕಾಯಿನ್ ಗಂತ ಕೊರ್ಪೇರು. ನೇನು ಪತ್ತೊನ್ನೆ ಐಕ್ ಬೊರ್ಚಿ ಕಲ್ಲ ಕಲ್ಲಿಂಬೇಡು ಬೋಟಿನಾತು ಕಾಸು ದಿತ್ತದ ಪತ್ತೊನ್ನೇರು ಬೊರ್ಚಿ ಕಾಸು ಪತ್ತೊಂದೆ ಬೊರ್ಚಿ ಪನ್ಪೆ ಇಜ್ಜು ನೇನು ಪತ್ತೊನ್ನೇರು ಬಂದು ಸಿರಿ ಕೊರ್ಪೇರು. ಹ್ಮ್ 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 ಅದೇ ಅವೇನು ಪತ್ತೊಂದು ಸೀರೆ ದೆಪ್ಪರೆ ಹೋಪೇರು. ಸೀರೆ ದೆಪ್ಪರೆ ಹೋದು ಅವಳು ಸೀರೆ ದೆಪ್ಪುನಾಗ ಏತ್ ಕಾಸು ಪಾನ್ನಾಗಲ ಸೀರೆದ ಕೋಡಿ ತೆತ್ತ ಒಂದು ಕಾಸದ ಕೋಡಿ ಮಿತ್ತು ಬರ್ಕೊಂಡು ಹ್ಮ್ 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 ಸೀರೆಗ್ ಮೇರ್ ಕುಂತಿನ ಕಾಸು ಪೂರ ಪಾನ್ನಾಗಲ ಐಕ್ ಸೀರೆ ಬರ್ಪುಚಿ. ಲಾಸ್ಟ್ಗೆ ಮೇರೆ ನೆನಪಾಪುಂಡು ಬಸಲಾರ್ದ ಹಲ್ವಾಗ. ಅವೇ ಒಂದು ಒಂಜಿ ರೂಪಾಯಿ ಸೀರೆ ಕೊಡ್ತೀನಿ ಅದೆತ್ತದು ದೀಪೆ ದೀನಾಗ ತಿತ್ತು ಹೋಪುಂಡು. ಒಂದು ಪೂರ ಮೇರ್ ಕೊಂತಿನ ಕಾಸನ್ನು ಪೂರ ದೆತ್ತೇರು. ಅಲ್ಲಿ ಒಂಜಿ ರೂಪಾಯಿಗೆ the ಸೀರೆ ಎಲ್ಲ ಲೇಬಲ್ ಗುಂತಳಿಕೆ ಹ್ಮ್ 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 ಸೀರೆ. ಆಯ್ ಬೊಬ್ಬೆ ಬಾಡ್ವಿ ಹೋಲ್ತು ಕಾಣದ ಈ ಮಾಟ ಮಲ್ತ ಮಲ್ತದ ಎಂಕ್ ಒಂದು ಒಂಜಿ ರೂಪಾಯಿ ನೀನ ಈತು ಎನ್ನ ಸೀರೆ ಈತು ದೊಡ್ಡ ಕಾಸು ಫೋಂಡತ ಅಂದ್ ಈಚೆ ಪತ್ತೊಂಬತ್ತು ಸೀರೆ ಪತ್ತೊಂಬನ್ನಾಗ ಅಲ್ಲಿ ಲೆಪ್ಪೋದು ಸೂಲೆ. ಹ್ಮ್ ಹ್ಮ್ ಅದ್ನ ಒಡೆ ಪೋತೀನಿ ಬಾಜಲ್ ಬರ್ಲೆ ಈ ಬಲ್ಲೆ ಬಂದು ಅಲ್ಲಿ ಪೋ ಹ್ಮ್ ಹ್ಮ್ ಅಲ್ಲೆತ್ತದು ಪೋಪೆ ಅತನಟ ಪೋದು ಪೂಜೆ ಮದ್ಮೆ ಬಕ್ಕ ಅಲ್ಲಿ ಒಂದು ಎಂಚಿನ ಸೀರೆ ಕಣ ಪನ್ಪಲ್ ದೆಪ್ಪೋಲು ಮೇಕ್ ಬಾದ್ಬೋದು. ಹ್ಮ್ ಹ್ಮ್ ಮೇಕ್ ಬಾದು ಒಂದು ಎಂಕಾವು ಅಂಚ ಅಂಚ ಬಂದ ಅಲ್ಲ ನಾ ಬೈಕ್ ಪನ್ಪೆ ಇಜ್ಜಿ ಅವು ಏನು ಸಿರಿಗ್ ಯಾನು ಬೈಕ್ ಗಣದ ಸೀರೆ ಕೊರ್ಪುಜಿ ಬಂದು ಅಯ್ಯ ಪತ್ತ ಪೋಪೆ ಅಂಡ ಅಲ್ಲಿ ಮೇಯ್ಗ್ ಪಾರ್ದಾಪು. ಹಾ ಹ್ಮ್ ಪಾರ್ದಾಪು. ಹ್ಮ್ ಪಾರ್ದಾಯಿನ ಸೀರೆನು ಬೈಕದಾನಿ ಕೊರ್ನಾಗ ಮೇರ್ ಕೈ ಕೊರ್ಪುಜೇರು. ಹಾ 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 ಸಿರಿ. ಹಾ ಅವು ಎಂಕ್ ಕಣದಿನ ಸೀರೆ ಅತ್ತು ಅವು ಸೂಲ ಸಿದ್ದುಗು ಕಣದಿನ ಸೀರೆ ಯಾನ್ ಕೈ ಕೊರ್ಪುಜೇನು. ಯಾನ್ ಕೈ ಕೊರ್ಪಿನಿ ಇಜ್ಜೆ ಮುಟ್ಟುನಿ ಐಕ್ ಅಜ್ಜೇರು ಮಸ್ತ್ ಸಂಜಾವೇರು ನಿಕ್ ಸತ್ಯನಾಪುರೋಡು ಬೋರ್ತಿನಾತು ಉಂಡು ಐದು ಮದ್ಮೆ ಆಲ್ತು ಕೊರ್ನಗ ಪನ್ಪೇರು ಬಸಲರ ಬಾಲೈನ ಅಂಚನೆ ಸತ್ಯನಾಪುರನ್ನ ಬಾಲ ನಿಕ್ ಮಣ್ಣನ್ನ ಪೊನ್ನನ್ನ ಒಟ್ಟುಗು ದಾರ ಮೈತ್ ಕೊರ್ಪಿನಿ ಯಾನು ಬಂದು ಅಜ್ಜೇರು ಕೊರ್ಪಿನಿ. ಹ್ಮ್ ಹ್ಮ್ ದಾರ ಮೈತ್ ಕೊರ್ನಗ ಮಣ್ಣಾಗ್ ಮಣ್ಣುಗ್ಲ ಪೊಣ್ಣಗ್ಲ ದಾರ ಮೈತದ ನಿಕ್ಕು ಕೊರ್ಪಿನಿ ಯಾನು. ಈ ಬಸಲಾರ ಬಾಲ ಇಲಕ್ಕನೆ ಸತ್ಯನಾಪುರನ್ನ ಬಾಲ ಹೊಡ್ ಬಂದು ಕೊರ್ಪೇರು. ಹ್ಮ್ ಹ್ಮ್ ಮೇರ್ ಪನ್ಪೇರು ಅಜ್ಜೇರು ನಿಕ್ಕು ಬೋರ್ತಿನಾತು ಉಂಡು ಸತ್ಯನಾಪುರೋಡು ಈ ಕೈ ಕೊರ್ಪಿನಿ ಕೊಂಚ ಕೈ ಕೊರು ಬಂದು ಅಜ್ಜೇರು ಪನ್ಪೇರು. ಅದಾಗ ಹಾಲು ಕೈ ಕೊರ್ರೆಕ್ಕೆ ಜರ ಬಕ್ಕಲ ಮೇರು ಅಜ್ಜೇರು ಏನ್ ಮಲ್ತಿನಕ್ಕೆ ಈಗ ಒಂಜಿ ಕೈ ತುತ್ತೊಚ್ಚು ಮುಟ್ಟುನೆ ಕೊಂಚ ಮುಟ್ಟುಲ ಮುಟ್ಟುದು ಅವೇನು ಅಂಚನೆ ಕನಪೇರು ತುತ್ತು ಜರ. ಹ್ಮ್ ಹ್ಮ್ ಅವು ಅಲ್ಪ ಬಸಲಾರ್ದ ಅಲ್ವಾ ಅಲ್ಪ ಸೇವ್ ಮಾಡತ್ತ. ಅವಮಾನ. ಆಯ ಪಯ್ಯ ಬತ್ತಿ. ಹ್ಮ್ ಹ್ಮ್ ಅಲ್ಲಿ ತೊಕ್ಕ ಬತ್ತದು ಇಲ್ಲೋಡೆ ಬತ್ತಿ ಬಕ್ಕಲ ಬಾ ಮಾಮಿ ಸಂಜಾವುಂಡು ನೀನು ಕಾಂಡಾಯಿ ಬತ್ತೆಡ ಬೈಯಡಿ ಅನ್ ಬರ್ಪೆ ಬೈಯಡಾಯಿ ಬತ್ತೆಡ ಕಾಂಡಾಯಿ ಅನ್ ಬರ್ಪೆ ಈ ಬುಲ್ಪೊಚ್ಚು ಪೋಲ ಬಂಜಿನಾಲು ಪೊರ್ಲುಡು ಅಂಚ ಅಂಚ ಮಾಮಿ ಸಂಜಾದ್ ಕಳಪಡು. ಹ್ಮ್ ಹ್ಮ್ ಬಕ್ಕ ಯಾರ್ಲ ಬೊಪ್ಪುಜೇರ್ ಮಕ್ಕಳು. ಹಾ ಪಂಡ ತೂವರೆ. ಅಂದ್ ತೂವರೆ ಯಾರ್ಲ ಬೊಪ್ಪುಜೇರ್ ಪನ್ನಗ ಆಲು ಅತ ಜನತ ಎದುರುಡು ಎಂಕ್ ಕನದಿನತ್ ಸೂಲೆಗ್ ಸಿದ್ದು ಕನದಿನ ಬಂದು ಪಂಡೋಲತ ಐಕ್ ಯಾರ್ಲ ನಾಲ್ಪುಜೇರ್. ಐಕ್ ಬತ್ತದು ಸೀರೆನು ಮುಟ್ಟುನೇಜ್. ಹ್ಮ್ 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 ಅಂಜನೆ ದೀಪೆ ಹಲ್ದ ಬಕ್ಕ ಸೀರೆನು ಪೆದ್ದು ದಾಪುಂಡು ಕುಮಾರನು. ಕುಮಾರನು ಪೆದ್ದು ಅನ್ಬಾಲ ಪೆದ್ದೋಲ್ ಕುಮಾರಿ ಕುಮಾರನ್ ಪೆದ್ದದು ಅನಗ ಅಜ್ಜೇರು ಕುಮಾರ ಬಾಲದ ಮೋನೆ ತುಂಡು ಅಜ್ಜೇರು ಅಜ್ಜೇರಿಗೆ ಮರಣ ಬಂದು ಉಪ್ಪುಂಡು. ಹ್ಮ್ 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 ಬೆರ್ಮಾಲವೇರು. ಸಿರಿನ್ ತಾಂಕಿನ. ಸಿರಿ ಸಿರಿ ಪೆದಿನ ಬಾಲೆ ಐತ ಮೋನೆ ತುಂಡ ಅಜ್ಜರಿಗೆ ಮರಣ ಬಂದು ಉಂಡಾಯ್ತ ಜಾತಗಳು. ಹ್ಮ್ ಹ್ಮ್ ಅಪಗ ಮೇರು ಒಂಜಿ ದಿನೊಟು ಅಲ್ಡಪ್ಪ ಕೆಲಸದ ಅಲ್ಡಪ್ಪ ಕುಂಟಾರ್ದಾರ ಬೋಪೇರು ಸಿರಿ. ಕುಂಟಾರ್ದಾರ ಪೋನಾಗ ಬಾಲೆ ಜೋರ್ ಬುಲ್ಪು. ಅಜ್ಜರ್ ಪೋದು ತೊಟ್ಟಿಲ್ ಕೈ ಪಾತು ಬಲೆನ್ ಲಕ್ಕ. ಬಲೆನ್ ಲಕ್ಕ ಬಾಲದ ಮೋನೆ ಎಡ್ತುಗಿಯರೆ. ಅಜ್ಜರ್ ಸೈತಿ. ಅಜ್ಜರ್ ಸೈನಗ ಲೆಪ್ಪುನಗಲ ಬೇಕಂಡನಿ ಬರ್ಪುಜಿ. ಹ್ಮ್ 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 ಬರ್ಪುಜಿ. ಪುನಃ ತುಂಬಾರ್ಲ. ಅಲ್ತೊಕ್ಕ ಎನ್ನ ಅಜ್ಜರ್ನ ಪುನಃ ಇಂಕ್ ಪೂತ್ತ ಚೆಂಡಾದು ಎನ್ನ ಮಂಡೇಡು ಒಂದು ಯಾನಿ ಕೊನದು ತುಂಬುದು, ಆ ಸಿರಿ ಕೊನದು ಅಜ್ಜರ್ನ ಪುನಃ ತುಂಬುದು ಕೊನದು ಪೊತ್ತ. ಪೊಣ್ಣು ಪಂಜೋಯ್. ಅಂದ್ ಪೊತ್ತಬೇರು ಅಲ್ತೊಕ್ಕ ಕೂಟದ ಕಲಕ್ ಲೆಪ್ಪುನು. ಸಿರಿನ್. ಕೂಟದ ಕಲಕ್ ಲೆಪ್ಪುನಾಗ ಪೋಡತ್ತ ಪೋಪೇರ್ ಮೇರ್. ಪೋನಾಗ ಮತ್ತೆ ಮಾತೆರ್ಲ ಅಂಜಲಿ ಮತ್ತೆ ಕೂಡು ಪಾಡದು ಮತ್ತ ಕಂಡನಿ ಮಲ್ಪುನು ಬಸಲಾರದ ಬಸಲಾರ ಅಲ್ವಿ. ಐಕ್ ಬಸಲಾರ ಅಲ್ವೆ ಅಂಚ ಮಲ್ತಿನ ಬಲ ನಿನ್ನಲಕ್ಕಂತೇನ ತಂಗಡಿ ಬಲ ಎಂಕಲ ಉಳ್ಳೇರು ಬಂದು ಅಕುಲು ಮತ್ತ ಕೂಡ್ದಿನ ಅಕುಲು ಲೆಪ್ಪು ನಿಕಲ ಇಲ್ಲಾಡುತ್ತೆಡ್ಡ ಅಕುಲು ತಪ್ಪು ಕಂತದ್ದು ತಂಜನ ಉಣ್ಮೇರು ಎನ್ನಲಕ್ಕ ಕೋಟದ ಕಲಕ ಬೈದಿಜೇರು ಬಂದು ಮೇರ್ಲ ಪಗೆ ಬತ್ತುವೇರು. ಈ ಏನು ದೂರ ಹೊರ್ದಿ ಅಲ್ತುಂದೆ ಪಿರ ಸತ್ಯನಾಪುರ ಪೋಪೆ ಬತ್ತೆ ಸತ್ಯನಾಪುರ ಬತ್ತಿನಾರು ಉಲಾಯಿ ಹೋಗ್ಜೇರು. ಪಿದೈ ಗೆಂಡತಾರ ಪದ್ಮಗಟ್ಟೆಡೆ ಕುಲ್ಲುವೇರು. ದಾರುಡ ಪನ್ಪೇರು ಬಾಲದ ತೊಟಿಲು ಪಿದೈ ಕಣ ಬಕ್ಕ ನಮ್ಮ ಊರು ಬುಡ್ದು ಪೋಯಿ ಬಂದು ದಾರುನು ಕುಮಾರನ ತೊಟಿಗಳನ್ನು ಪಿದೈ ಕಂಪೇರು. ಈ ಸಾ ಒಂಜಿ ಸಾರ್ತ ಇವ ಒಂದು ಮುಡಿ ಕಂಡ ಆಯ್ತು ದಡ್ಡು ಬುಲಿಯೋಡು. ಹ್ಮ್ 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 ಐಟು ಬಾರ್ ಬುಲಾರ ಬಲ್ಲಿ ಬೊಕ್ಕ ಕಾಸಿಕ ಬೇತಿ ಬೊರಿಯರ ಪೋದು ಪೋನಗ ಆ ಬೋರಿ ಅದು ಉಂತೋಡು, ದಪ್ಪರ ಕಟ್ನಾಗ ಪೆತ್ತ ಅದು ಉಂತೋಡು ಪೂರ ಶಾಪ ಕೊರ್ಪೇರು. ಸಿರಿ ಅಲ್ಲಿಗ್ ದಾರುಗು ಪನ್ಪೇರು ಏನೋಡಪ್ಪ ಬರ್ಪನ ಅತ್ತು ಮೂಲು ಅಕಲ್ನ ಚಾಕಿರ್ ಮಲ್ಪರೆ ಗುಲ್ವನ. ಇಜ್ಜಿ ಯಾನು ಇರ್ನ ಬೆಗರ್ ಬೂರ್ನೈಟ್ ಎನ್ನ ನೆತ್ತೆರ್ ಬೂರೋಡು ಯಾನ್ ಇಡ್ಡಪ್ಪ ಬರ್ಪೆ ಬಂದ ಅಲ್ಪಿದಾಗು ಐದು ಪನ್ಪೋಲ ಅಲ್ಲ ಸಂಜವಲು ಮಸ್ತ್ ದಾರು. ಹ್ಮ್ ಹ್ಮ್ ಮೇರ್ ಉಲಾಯ್ ಬರ್ಪುಜಿ ಕುಮಾರನ ಕನ ತೊಟಿಲ್ ಉದ್ದು ಬಂದು ಪೇರ್ ಕೊರ್ಪೇರು. ಹಾಯೆ ಪೇರು ಪರ್ನಾಗ ಕಡ ಬೈಡು ಪಿದಾಯಿ ಬುಟ್ಪಿ ದಿಂಗು ಜಯ ಗೊತ್ತಾಪುಂಡು ಕಾಸಿಗ ಬೇತಿಗ್ ಲಾಸ್ಟ್ ದ ಪೇರ್ ಬಂದು ಬೊರಿಯರ ಪೋನಾಗ ಕಾಸಿಗ ಬೇತಿ ಬುಲ್ಪುಂಡು ಕಣನಿ ಜಬ್ಡ. ಅಲ್ತ್ ಕಾ ಪಿದವಡೊಂದು ಬಾಲೆ ಒಂಜಿ ಅವು ಸೀರೆನು ರಡ್ಡ್ ತುಂಡು ಮಲ್ಪೊಡು. ಬಾಯ್ಕೆದ ಸೀರೆ. ಬಾಯ್ಕೆದ ಸೀರೆ. ಆ ತುಂಡು ಮಲ್ತು ಒಂಜಿ ತುಂಡುನು ಅಲ್ಲಿಗ್ ತೆರಿಯ ಮಲ್ತದ್ದು ತೊಟಿಲು ತುಂಬರೆ. ದಾರುಗು ಒಂಜಿ ಅರ್ಧ ಸೀರೆ ತೊಟಿಲು ತೆರಿಯ ಮಲ್ತು ಕೊರ್ಪೇರು. ಅರ್ಧ ಸೀರೆನು ಬಾಲೆದ ತೊಟಿಲ್ಗ್ ಪಾಡ್ದು ಪಿದಾಡುವೆ. 16 ಗಂಟೆ ಮಧ್ಯಾಹ್ನ ಸತ್ಯನಾಪರು ಶಾಪ ಕೊರ್ಪೇರು. ಪೊತುದು ಸುಡು ಸುಕ್ಕಾರಿ ಆವೊಡು. ಎನ್ನ ಕುಮಾರಗ್ ಎಂಕ ಪಂಡರ್ ಮರಗ್ ನೆಲ ಪಾಡ್ದಿನ ಕೋಣೆ ಒಂಜಿ ಒರಿಯೋಡು ಪಂದ್ ಶಾಪ ಕೊರ್ಪೇರು. ತಕ್ಕ ಆಲ್ ಪಿರ ತುಪ್ಪ ದಾರು ಪಿರ ಕೊನಗ ಪೂರ ಬೊತ್ತುಂಡು. ಅದ ಪನ್ಪೊಲು ಅಕ್ಕೆರೆ ಅಕ್ಕೆರೆ ಪಿರ ತೂಲೆ ಪೂರ ಪೊತ್ತುಂಡು. ಐಕೆ ಎನ್ನ ಕುಮಾರ ಕುಮಾರನ ನೆಲ ಪಾಡ್ದಿನ ಕೋಣೆಲ ಬೊಕ್ಕ ಒಂಜಿ ಅಜ್ಜೆರ್ ಜೈದಿನ ಕೋಣ ರಡ್ಡ್ ಒರಿದ್ ಬೇಡ ಬೊಕ್ಕ ಪೂರ ಪೊದು ಪೊತುದು ಸುಡು ಸುಕಾರಿ ಬಂದು ಶಾಪ ಕೊರ್ದು ಒಂಜಿ ಕಾಸ್ಕ ಬೇತೇನ ಒರಿಯೋಡು ಬಂದು ಪಿದಡೊಂದು ಬರ್ಪೆರ್. ಅಂಗಾರ ದಿನೊಟು ನಟ ಮಧ್ಯಾಹ್ನ ದೊಂಬು ಪಿದಡೊಂದು ಬರ್ಪೆರ್. ಬತ್ತುದು ಅರೆಗ್ ಲಂಕೆ ಲೋಕನದ ಪದಕ್ಕೆ ಬೂಟ ರಂಡು. ನಾದಿದ ಅಡೆ ಪೊರ ಬಂದು ಅಡೆ ಬರ್ಪೆರ್ ದೇವಸ್ಥಾನ. ದೇವಸ್ಥಾನ ಪೋನಗ ಬೆರಣಿ ಪೂರ ಪೂಜಾ ಆಂಡ್ ಪಂದ್ ಬೆರಣಿ ಬಂದ್ ಮಲ್ತುದು ಬೆರಣಿ ಪೋಪುಂಡು. ಐಕ್ ಪನ್ಪೊಲು ಎಂಕ್ ಇನಿಯೇ ಎಂಕ್ ಪೂಜೆ ಆವೊಡು ಬಲೆ ಪಂದ್ ಬೆರಣಂಕ್ ಪನ್ಪೊಲು. ಇಜ್ಜಿ ನನ ಬರ್ಪುಜಿ ಏರು ಸಂಬರ ಮಿಲ್ದಿನ ಕಜಿಪು ಪುಣಿ ದಾಂತಿನ ಕಂಡ ತಮೇರ್ ದಾಂತಿನ ಪೊಣ್ಣು ಏರು ಪಂದ್ ಬೆರಣಿ ಸೀದ ಪೋಪುಂಡು. ಇಂಕ ಮಲ್ಪೆ ಬಗೆ ಪನ್ಪುನು ಪೋಪೇರು ಲಂಕೆ ಲೋಕನಾಡು ಪೋದು ಅವೇ ಕೆರೆಟ್ ಮೀಪೇರು. ಮುಕ್ಕೊಲ್ ಮುತ್ತು ಮುಕ್ಕೊಲ್ನೆ ಗತ್ತದು ಚಂಡಿ ಗುಂಟೋಡು ಕೊಡಿಮರ ತಲ್ಪ ಬತ್ತು ಉಂತುವೆರು. ತೆಗುದಿನ ದೀಪ ಅರ್ಲುದು ಬರೋಡು, ಗಂಟೆ ಕೇಂದು ಬರೋಡು, ಬಾಕಿಲ್ ಜತ್ತು ಬರೋಡು, ಪಾಡ್ದಿನ ಬಾಕಿಲ್ ಜತ್ತು ಬರೋಡು ಬಂದು ಅಲ್ಪ ಮೇರು ನಲ್ಪೇರು. ಪೂರ ಬಾಕಿಲ್ ಪೂರ ಜತ್ತು ಬತ್ತು ಪೂಜೆ ಉಂಟು. ಬೆರನಗಳು ಕಜ್ಜಿ ಒಂಜಿ ಬುಡ್ಡಿ ದೆತ್ತು ಬಾಯಿಗೆ ಉಪ್ಪು ದೀತಿನ ಬೆರನೆ ಪಾರ್ ಪಾಡ್ಕೊಂಡು ಹ್ಮ್ ಹ್ಮ್ ಎಣ್ಣನು ಉಪ್ಪು ದೆಪ್ಪೊಚ್ಚಿ ಎಣ್ಣನು ಎಣ್ಣನು ಬದುಕಾಳ್ ಬಿಡ್ಲಿ ಎಣ್ಣೆ ಇಜ್ಜಿ ನಿಕ್ಕು ಆಂಕಾರ ಬೈದುಂಡು ನಾನು ಉತ್ತರ ಒಂಬೋಲಿ ಕೊಡ್ತೇನೆ ನಿಕ್ಕು ತಿಂದುದು ನಿಕ್ಕು ಆಂಕಾರ ಬೈದುಂಡು ಬುಡ್ಬುಜಿ ಹೋಗ್ಲ ಒಂದು ಬತ್ತು ಜೆತ್ತಾಯಿ ಪೂಜೆ ಮಲ್ ಮಲ್ಪೋಡು ಬನ್ನಾಗ ಬಂದು ಅಲ್ಪ ಮೇರು ಕೊರ್ಪುಜಿ ಮನ್ಪೇರು ಅಕ್ಕ ಕಾರ್ ಗಾರ್ಡನ್ ಇಟ್ಟ ಬೂರು ಬೆರನೆ ಎನ್ನ ನೂ ಎನ್ನ ಜೋಕುಲ್ನ ಬುಡಿ ಜೋ ನುಪ್ಪುದು ಪೊಚ್ಚಿರು ಬಂದು ಬಿಲ್ಪುನಾಗ ಅರ್ಧ ಹ್ಮ್ ಇಡೀ ಕೊರೊಂದು ತಿನ್ನ ನಾನು ನನಗೆ ಅರ್ಧ ಹ್ಮ್ ಹ್ಮ್ ಆತ ಆತೆ ನಿಕ್ಕು ಅಂದು ಬೆರನಾಗ ಆತ ಪನ್ಪೇರು ಅಲ್ತ ಬಿದಾರ್ದು ಕಂಡನೆಲ್ಲ ಹೋಗ್ತಾರೆ ಬಸಲೂರು ಹ್ಮ್ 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 ಬಸಲೂರು ಪೋನಾಗ ಮಾಮಿ ತೂಪುಂಡು ಹ್ಮ್ ಅಂಗಾರ ದಿನ ಹ್ಮ್ ನಟ ಮಧ್ಯಾಹ್ನ ದುಂಬು 16 ಗಂಟೆಗೆ ಹ್ಮ್ ಚಿರಿ ಬತ್ತೋಲು ಬಂದು ಮಗಕ್ಕೆ ಬಂದ್ಪುಂಡು ಹ್ಮ್ ಹೈಕ್ ಐದೆಂಕುಲ್ದು ಹ್ಮ್ ಐದೆಂಗದ ಕುಲ್ದು ಬಂತೆ ಯಾನ್ ಇಜ್ಜಿ ಬನ್ನೆ ಹ್ಮ್ ಹ್ಮ್ ಇರು ಎಂಚಾಂಡಲ್ ಮಲ್ತದ್ದು ಉಲ ಇಲ್ಲ ತೊಂಪುಲೆ ಹ್ಮ್ ಅದ ಪುಂಜು ಮಾಮಿ ತೆಲಿ ತೊರಪರ ತೆಲಿ ಬತ್ತೊಂಬರ್ ಪುಂಗೆ ಹ್ಮ್ ಹ್ಮ್ ತೆಲಿ ತೊರಪನಾಗ ದತ್ತದ ತೊರಪನಾಗ ಬಳತ್ ಬತ್ತಿವಲ್ ಬಾಲಿ ಹ್ಮ್ ಹ್ಮ್ ಬಾಲೆ ಬಲ ತರಪನ ದತ್ತು ಬತ್ತಿವಲ್ ಮಾಮಿನಾರೆ ಇದು ಬುರ್ಚಿ ಇರ್ನ ಇರ್ನ ಮಗನ್ ಲೆಪ್ಪುಲೆ ಇರ್ನ ಮಗೆ ಒಲ್ಲೇರು ಅಯ್ಯೋ ಕಡೇರಿ ಕಾರ್ಲಾಗ ಕಡೆಗಿಸ್ತದ ಪನವ ಕಟ್ಟರೆ ಪೋತೆ ಅಂದೆ ಸುಲಸಿದ್ದುನ ಇಲ್ಲಾಡ್ಬೋದು ಕುಲ್ದು ಜೇನ ಹ್ಮ್ ಹಂಡೆ ಪಂಡೆ ಅದೇ ಗೊತ್ತಾಪನ ಸಿರಿ ಹ್ಮ್ ಪಂಡ ಅದಗಾಯಿ ಬಂಟಿ ಹ್ಮ್ ಏರು ನಟ ಮಧ್ಯಾಹ್ನ ದುಂಬುಗು ನರ್ಸನೆ ನುಡಿಲೆಕ್ಕ ನುಡಿಯುನು ಬಿಕ್ಕೆ ಕೊಡ್ಲೆ ಪಾಡುವಂತೆ ಅಪ್ಪೆ ಹ್ಮ್ ದಾನೆ ಅಂಜವೆ ಜಿಡ್ಡೇಳು ಕುಲ್ದು ಬಲಯದ ಬೆಟ್ಟ ತಪ್ಪವರು ಪಿದೈ ಬಲ್ಲಿ ಎದುರ್ಗು ಉತ್ತರ ಕೊರ್ಲಿ ಹ್ಮ್ ಸದರ್ಗಿ ಹ್ಮ್. ಉತ್ತರ ಕೊರ್ಲಿ ಎದುರ್ಗು ಪಾತಿರ್ಲಿ ಬಂದು ಉರ್ಲಿ ಪೋಲ್ ಒಂದು ಪೋಲ್ ಹ್ಮ್ ಅದಾಗ ಬರ್ಪಿ ಹ್ಮ್ ತಮೇರಿ ಮೇರಿ ಪುಣ್ಣು ಹ್ಮ್ ಪುನದ ಪುನಿದಾಂತಿನ ಕಂಡ ಹ್ಮ್ ಏರಿ ಎಂಕು ಪನ್ನಗ ಇತ್ತೆ ನಂಗೆ ಡೈವರ್ಸ್ ಆತ ಹ್ಮ್ ಅದಗ ಎಂಕು ಬರ ಬರ ಹ್ಮ್. ಬರ ಕಟ್ಟೋಡು ಹರೆ ಬಣ್ಣಾಕಲ್ಲ ಬತ್ ಬರ ಭತ್ತ ಕಟ್ಟೋಡು ಉತ್ತರ ಬಣ್ಣಾಕಲ್ಲ ಸೆರೆ ಬಿಡೋಡು ಹ್ಮ್ ಏನಾನು ಮೆನ್ನ ಬುಡ್ದು ಕೊಡೋಡು ಹ್ಮ್ ಅವು ಸಾಧ್ಯ ಜನ ತಮೇರಿನ ಕಾಣವಂತೆ ಹ್ಮ್ ಹ್ಮ್ ಅರೆ ತಮೇರಿ ಜತ ಏರುಳ್ಳಿ ದುಂಬು ಬೇರೆ ಲಜ್ಜೇರು ಹ್ಮ್ ತಮೇರಿನ ಕಾಣ ಅವಾಗ ತಮೇರಿನ ಕಾಣ ಬಣ್ಣಾಗ ಅದೇ ಕುಮಾರ ಒಂದೆತ್ತು ಎದುರು ಬತ್ತು ಟೋಟಲ್ ಎಣ್ಣ ನೆತ್ತೇರುಣ ಎಂಕ ಎದುರು ಬತ್ತು ಪತ್ತನಾತ ನಿಕ್ಕು ಬತ್ತನ ಎಣ್ಣ ನೆತ್ತೇರುಣ ಎಂಕ ತಮೇರಿ ಬಂದು ಅಲ್ತಗ ಬೇಲಿದ ತೂನ ದೆತ್ತು ದೇದ ಬತ್ತಲ್ಲ ನಾ ಬೇಲಿದ ತೂನ ಅಂತದ್ದು ಕಣದಿನತ್ತು ಅರ ಬಣ್ಣಕ್ಲೆ ಬತ್ತು ಕಟ್ಟವು ಪುತ್ರ ಬಣ್ಣಕ್ಲೆ ಸೆರೆ ಓಡು ಅದು ಕಂಟೆಲ್ ಕೈ ಬಂದು ಕಜೆ ಮಂದಿ ಹೋಯ್ತಾರೆ. ಅವಾಗ ಕಣ್ಣು ಏನು ಉಪ್ಪುನಗ ಮುಂಡೆ ಮುಚ್ಚು ಬೋಯ್ ಸಿರಿ ಆ ಬಸಲಾರ್ದ ಅಲ್ಲು ತೈತಿ ಸಿರಿ ಮುಂಡೆ ಕೊಟ್ಟು ಪಾಡು ಪೋಯಲ್ ಪನ್ಪ వచ్చి ಬಂದು ಅವೇನು ಕುಮಾರ ಆಗದಿತ್ತು ತೊಟ್ಟಿಲು ವಾಡುವೆ ಹ್ಮ್ ಹ್ಮ್ ಸೊಂಟಗು ದಾಬು ಮಲ್ತ ಪಾಡೊನ್ನ ಹ್ಮ್ ಬಾಳ. ಹ್ಮ್ ಬಕ್ಕ ಪನ್ಪೆ ಒಂಜಮ್ಮಗ್ ಪುಟ್ಟದು ರಡ್ಡಮ್ಮ ಪುದರ್ಕೇನ వచ్చి నేను ಬೊಲ್ಲೆ ಬೊಗ್ಗರು ಇನ್ನ ಮುದ್ದೇಳುಡು ಮಾಯಕ್ಕ ಮಲ್ಪೋಲಾಲು ಅಲ್ಪ ಏನಾನು ನೆನವರಿಗೆ ಮಲ್ಪೊಲ ಹ್ಮ್ ಬಂದು ಕುಮಾರಾಗ ಪನ್ಪೆ ಹ್ಮ್ ಬುಟ್ಪಿ ಹ್ಮ್ ಅಲ್ತಕ ಪೋಪಲು ಪೋನಾಗ ಜನ ಮಡ್ಡೆಲ್ಲ ಮಾದಿಗರಿಗ ಹ್ಮ್ ಅವು ದಾಂಟೋಡಾಲ ಹ್ಮ್ ಮೂಡಿ ರಾತ್ರಿದಲ್ಲ. ಪೊರ್ತು ಮೂಡಿ ಪೊರ್ತು ಕಂತೋಡಂಡ ಈ ಮಾದಿಗರಿಯ ದಾಂಟದ ಪೋ ಹ್ಮ್ ಇಜಿಂದ ಅವಲ್ ಪತ್ತಿನ ಜಿಟ್ಟಿ ಮೂಳಿ ಬಿಟ್ಟೆ ಹ್ಮ್ ಕೈ ಪತ್ತಲ ತುಗುದ್ವೆ ಕಾರ್ ಪತ್ತಲ ತೂರ್ಪ ಪಂಪಿ ಹ್ಮ್ ಆಯಾ ಬಂಡು ಗೊಪ್ಪೆ ಓಡದೆ ಹ್ಮ್ ಈ ಕಡಪು ಬುಡಚ್ಚಿ ಕಡಪು ಕೊನು వచ్చింది ಹ್ಮ್ పోదవులు కొని పొల్లాడు ఓడదాయన ఓడబుడు అవి పోయితే కట్టువి ಹ್ಮ್ ఓడబుడు ఎంకల్ ఆపి సైడ్ మళ్ళీ బుడు ఆ పుజ్జి నాన్న పోలే పోలే నాన్న ఆ పుజ్జి పనిపోయి ಹ್ಮ್ ఎక్కువ పిಜ್ಜಿ ನಾನು ಆ ಪುಜ್ಜಿ ಏರಿಯಾಯಿ ನನ್ನ ಓಡಬಿಟ್ಟು ಪೂಜಾನು ಒಂದು ಆಯಲ್ ಪನ್ಪೆ ದಾದ ಹ್ಮ್ ಐಕು ನಿಕ್ಕು ಮಲ್ಪ ಬಗ್ಗೆ ಪೋಲು ಹ್ಮ್. ಒಂಜಿ ತುಂಡು ಬಾರದೇರ ಇಡೀ ಕತ್ಕನ ಪೋಲು ಪಾಡೋಲು ಅಂಚಿದ ನೀರು ಅಂಚಾವಡು ಇಂಚಿದ ನೀರು ಇಂಚಾವು ಹ್ಮ್. ನಾಡು ಸಾಧ್ಯ ಅಂಕ ಬುಡ್ದು ಕೊರಡು ಹ್ಮ್ ಅಂಚಿದ ನೀರು ಅಂಚಾನು ಇಂಚಿದ ನೀರು ಇಂಚಾನು ನಾಡು ತಾದಿ ಹಾ ಅದಾಗ ಅಯಲಾರ ಬೈಕ್ ವರ ಬತ್ತಿ ನುಪ್ಪುದೆ ಎನ್ನ ಜೋಕುಲ್ನ ನುಪ್ಪುದೆ ಪೊಚ್ಚಿ ಎಂಕ್ ಕಡಪುಗ ಮಲ್ಪೊಚ್ಚಿ ಬಂದು ಅಯಲ ಬೊಬ್ಬೆ ವಾಡು ಹ್ಮ್ ಬೊಬ್ಬೆ ವಾಡ್ನಾಗ ನಿಕ್ಕು ಚರ್ಬಿ ಬೈದುಂಡು ಯಾ ಈ ಅಂಚನೆ ಫುಲ್ ಒಂದು ಇಂಚನೆ ಪಡ್ತಾದಿ ఒక వారి బుల్పువే ఒక వంట ఆజి ತಿಂಗೋಲ್ ಪರಪ್ಪು ಆಜಿ ತಿಂಗೋಲ್ ನಾಡ ನಾಡ ತಂಪುವಾರ ಹ್ಮ್. ಉಪ್ಪಾಡು ಬಂದು ಅಲ್ತು ಇದಾಡ್ದು ಬರ್ಪೋಡು ಅಲ್ತು ಬಿದಾಡ್ದು ಬತ್ತದು ಬೋಲದ ಕಾಡುಡು ಕಾಡುಗು ಪೋಪೊಲು. ಆಯನ್ ಕುಮಾರನು ಬುಲ್ ಅವು ಬಕ್ಕಲ ಸುಮಾರು ಉಂಡು ಅವು ಎಂಕತ್ತೆ ಕೆಲವು ಮಾತ್ರ ಉಂಡು. ಒಂಜಿಲ್ಲಾಗ್ ಪೇರ್ಗ್ ಕಡಪುಡುವಲ್ ಬಾಲಿಗ್ ಪೇರ್ ಕೊರೆ. ಅವು ಒಲ ಒಂಜಿ ಊರ್ದವು ಪುದರ್ ಪಂತೇರ್ ಅಮ್ಮೀರು. ಅವ್ಲು ಒಂಜಿ ಇಲ್ಲಾಡು ಮಸ್ತ್ ಪೆತ್ತೋಲ್ ಮತ್ತ ಅವ್ಲು ಅಕ್ಲು ಪೇರಿಜ್ಜಿ ಪನ್ಪೇರ್. ಹ್ಮ್ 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 ಪೇರಿಜ್ಜಿ ಪನ್ಯಕ್ ನಿಕಲ್ನ ಪೂರ ಪೆತ್ತ ಕಂಜಿ ಗೊಡ್ಡ ದೇವಾಡು ಪೋಪೊಲು ಸಾಪ ಕೊರ್ಪೊಲು ಕೆಲವು ಮತ್ತ ಸಾಪ ಕೊರ್ಪು ಪೋಪೊಲು ಅಲ್ತಲ ಪೋದು ಬೋಲದ ಕಾಡು. ಕುಮಾರನ್ ಮಾಯ್ಕ ಮಲ್ಪೋಲು. ಒಳ್ಳೆ ಬೊಗ್ಗೋರಿನ ಮುದೆಲ್ಲಡು ಕುಮಾರನ್ ಮಾಯ್ಕ ಮಲ್ಪೋಲು. ಅಲ್ಪ ನಾನು ವರ್ಷಗೊರ ಉಂಡು ಮಲ್ಪೇರು ಅದಾಗ ನೆನವರಿಕೆ ಮಲ್ಪೊಲ. ಪಂದ್ ಅಲ್ಪ ಮಾಯ್ಕ ಮಲ್ತೋಲು. ಬೊಕ್ಕ ಅಲ್ಲೆನ್ ಕೇನುವೋಲು. ಕನ್ನಡಪ್ಪ ಬತ್ಪನ ಈ ಲಾಸ್ಟ್ ಅಲ್ಲಿ ಅವ್ಲು ಬೋಲದ ಕಾಡು ಅಲ್ಲಿ ಗೊತ್ತಾಪುಂಡು ಇಜ್ಜಿ ಅನ್ ಬರ್ಪು ಜನನ್ ಮಾಯ್ಕ ಮಲ್ಪುಲೆ ಪನ್ಪೋಲು ದಾರು. ದಾರುನ್ನ ಮಾಯ್ಕ ಮಲ್ಪನು ಜಾಲ ಕೊಡ್ಡು ಜಾಲ ಬೈಕ್ ದಿನ ದೇಟು ಈ ಲಾಸ್ಟ್ ದಾನಿ ಬೊಗದೆ ತೊನ್ನ ನಿಕ್ ಕೊರ್ಪೇರು ಅವ್ಲು ಮಾಯ್ಕ ಮಲ್ಪೋಲು ಬೋಲದ ಕಾಡು ಬೂರ್ದ ತೊಟಿಲ್ ಮಲ್ತದ್ದು. ಹಾ ಬಾಲೆ ಅದಗ ಉಪ್ಪುಂಡು. ಬಾಲೆನ್ ಬೊಕ್ಕ ಮಾಯ್ಕ ಮಲ್ಪುಂಡು ಒಂಜಿ ಇಂಕ್ ಅಲ್ಪ ಬಾಲೆ ಮೊಲ್ ತೂಂಕುನಗ ಮೊಕುಲು ಇರುವೆರ್ ಆ ಬೋ ಕರಿಯಕ ಸಿಂಗರಸುಲ ಬುಲ್ಲೆದೇ ಸಿಂಗರಸುಲ ಇರುವೆರ್ ಮೊಕುಲು ಎಂಕ ತನ್ಕಂದು ಪಾರ್ವತಿ. ಮೊಲ್ ಬಾಲೆ ತೂಂಕುನಗ ಸೊರ ಕೇಂದ್. ಮೊಲ್ ಬಾಲೆನ್ ತೂಂಕೋಲು ಅದಗ ಅಕುಲು ಪಾರ್ವತದ್ದು ಎಂಕ್ ತನ್ಕಂದು ಪಾರ್ವನ್ನಾಗ ಮೂಜಿ ಗೆರೆ ಒಡೋಡು ನಿಕುಲು ಗೆರೆ ದಾಂಟದ್ದು ಇಂಚಿ ಬರ್ರ ಬಲ್ಲಿ ದುಂಬತ್ತಿನೇ ಮಲ್ಲ ಬಲೆ ಬೊಕ್ಕ ಬತ್ತಿನೇ ಏಳ್ಯ ಬಲೆ ಅನ್ಪೋಡು ಅಕುಲು ಓದ್ತೊನ್ವೇರು. ತೊಂದು ಈ ಅಪಂಡ ಅಕುಲ್ಲ ಅಪ್ಪೆ ಪೆದ್ದದಿ ಬಾಲೆಲು ಅತ್ತು. ಹ್ಮ್ ಹ್ಮ್ ಅಕುಲ್ಲ ತೊಂದು ಪಂಡ ಎನ ಕಲ್ಲಪ್ಪ ಬಲ ತಂಗಡಿ. ತಂಗಡಿ ಬಂದು ಬಾಯಿ ಎಂಕುಲ್ಲ ತಂಗಡಿಂದೆ ಪಂಡ ಯಾನ್ ಇಂಚ ಬರ್ಪುಜಿ ಕಾಡುಡೊಂಜಿ ಪೊಣ್ಣು ತುನ್ ಬೋಲದ ಕಾಡು. ಅಕುಲು ಕಣ್ಣು ದೇರಂದ್ ಪಂದ್ ಕಂತು ಕುಲ್ಲವನ್ ದೇರಂದ್ ಪಂದ್ ಎಲ್ಲ ಪುದಾರ್ ಬರ್ಪುಂಡು. ಎನನ್ ಊರು ಸೇರಾದ್ ಬ್ಯಾಂಡ್ ವಾದ್ಯೋಡು ನಿಕುಲು ಲೆತೊಂಪೊಡು. ತಂಬೋಡು. ಅಂಚ ಅಕುಲು ಆ ಬೋಲಬಾರಿ ಛತ್ರಿಕೋಡು ಅಕುಲು ಲೆತೊಂದು ಪೋಪಿನಿ. ಲೆತೊಂದು ಪೋದು ಅಕುಲು ಅವ್ಲು ಅಲ್ಲೇನು ಅಲ್ಲಿ ಗಾಸರ ಕೊರ್ದು ತಾಂಕದು ಅಲ್ತ್ ಬೊಕ್ಕ ಅಲ್ಲಿಗೆ ಮದ್ಮೆ ಮಲ್ಪಾರೆ. ಕೊಟ್ಟಾರ ಕೊಟ್ಟ ಕೊಟ್ಟಾರ ಕೊಡ್ಸಾರ ಆಯನ್ ತುಂಬುದ ಬುಡದಿನ್ ಸಾಮುನು ಸಾಮುನು ಪೆಟ್ಟು ಪಾಡ್ದ ಆಯನ್ ಮಲ್ತದು ಮದ್ಮೆ ಆರಿ. ಆಯನ್ ಸಿರಿನ ಮದ್ಮೆ ಮಲ್ಪಾರೆ. ಮೊಕುಲು ಆಯೆ ತಪ್ಪು ದಾಂತಿನ ಪೊಣ್ಣನು ಬುಡದಿನಿ ಎಂಚ ಯಾನ್ ಕಡಪುಣ್ಣು. ತಪ್ಪು ಮಲ್ ದಾಂತಿನಲ್ಲೇನು ತಪ್ಪು ಮಲ್ಪಾರೆ ಆಪುಂಡು ಉನರ ಕುಲ್ನಕ ಇಟ್ಟು ಬೆಂಜನೋಡು ಕಲ್ಲು ಕಜ್ಪುಡು ಕಜವು ಬಂದು ನಾಲ್ ಪೆಟ್ಟು ಪಾಡು ಬಂದು ಅಯ್ಯೆ ಪೆಟ್ಟು ಪಾಡ್ದು ಆಯೆ ಅಲ್ಲಿನ ಪೋರೆ ಮತ್ತ ಬಂಡದು ಆಯೆ ತಕೊಳ್ ಕೊಲ್ಲು ನಿನ್ನ ಕೈ ಮಾಡಿ ಅಜೊಡ್ಡು ಅಡಿಗೆ ಮಲ್ಪಿ. ಸಿರಿನಾಡಿ. ಅವಳು ಸಿರಿಗುಲ ಅಕುಲು ಮದ್ಮೆ ಮಲ್ಪಾರೆ ಅಲ್ವ ಕೊಟ್ಟಾರ ಕೊಡ್ಸಾರ ಅಲ್ವೇತ. ಮದ್ಮೆ ಮಲ್ಪೇರು ಅಕುಲು ಆಲು ಸಾಮುಗು ಸಮ ಪೆಟ್ಟು ಪಾಡ್ದು ಹಾಲು ಅಪ್ಪೆಲ್ಲಾಗ ಪೋನಾಗ ಬೊಲ್ಪತ್ತ ಅದು ಇದು ಪೋಪೊಲ್ ತಾರೆದ ಗಡಿ. ಹ್ಮ್ ಹ್ಮ್ ಕಣ್ಣಿಗೆ ಪಗರಿ ಅದು ಕಂತೋಡು ಅಲ್ಲಿಗೆ ಸೂಲಾದು ಬೂರೋಡು ಬರ್ಪಿನ ಅಲ್ಲ. ಅಲ್ಲಿ ಬನ್ನಾಗ ಇಲ್ಲ ಬತ್ ಹೊಗ್ಗುನಾಗ ಪಡೆದು ಕೊಡ್ದು ಬಾ ಸಾಪದಿದ್ದು ಪೋಪುಲ. ಸಾಪದಿದ್ದು ಪೋದಲ್ನ ಎಲ್ಲದು ಕುರಾಕಿಲ್ಡೆ ಹೋದ್ ಬೊಗ್ಗೋಲು. ಕುರಾಕಿಲ್ಗೆ ಪೊದ್ ಬೊಗ್ಗುನಾಗ ತಮ್ಮಲೆ ದಾನೆ ಬತ್ತೇವನ ಅಲ್ಲ ಬೀಳ್ತದ ಅವ್ಲು ಕೋನಿಡು ಅಂಚ ಬೊಡೆದಿ ಅಂಚ ಬೀಳ್ತದ್ದು ಪೋಲು ಅದಾಗ ಅಲ್ತದ್ದು ಬಾರಿ ಗೌಜಿಡ್ ಆಯ್ತಾ ಬಂಗಾರದ ಒಂಜಿ ಪುದರ್ ಅವು ಎಂಕತ್ತೆ ಬರಂದೆ ನಂಬೆರ್ ಪನ ಅಂತೀರಿ ಸಿರಿಗಾಕುಲು ಮಲ್ಪಾವನ. ಎಂಚಿನ ಮಾತ ಬಂಗಾರದ ಪುದರ್ ಅವು ಭಯಂಕರ ಉಂಟು ಅವು ಎಂಕ ಒಂಜಿಲ ಬರಂದ ಕೈಕ್ ಕೈತ ಬಂಗಾರು ಕೆಬಿತ ಬಂಗಾರು ಕಂಟಿಲ್ದ ಬಂಗಾರ ಮಾತ ಐತ ಪುದರ್ ಪೂರ ಅಡ್ಡಕ್ಕೆ ಅದಕ್ಕೆ ನಿತ್ಪಕ್ಕೆ ಅದಕ್ಕೆ ಸಣ್ಣ ಮಲ್ಲಿಗೆದ ಮುಗ್ಗುರು ದೊಡ್ಡ ಮಲ್ಲಿಗೆದ ಮುಗ್ಗುರು ಕಂಟೆಲ್ದ ಮಾತ ಅವು ಅಮ್ಮೇರ್ ಮಾತ ಪೂರ ಪನೊಂತೇರು ಪಟ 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 ಎಂಕ್ ಅವು ಬರ್ಪುಜಿ. ಅಕುಲು ಅಂಚ ಅಂಚ ಬಂಗಾರ ಮಾತ ಮಲ್ಪಾದು ದಂಡಿಗೇಡು ದಿಬ್ಬನ ದುಮ್ ಅಗಲು ಕೆಲ ಕಲೆ ದಂಡಿಗೆತ ಹ್ಮ್ ಹ್ಮ್ ದಂಡಿಗೇಡು ದಿಬ್ಬನ ಬರ್ಪುಂಡು. ಹಾ ಸೊ ಸಿರಿಗ್ ಮದ್ಮೆ ಅದು ಬರ್ಪೇರಿ. ಸಿರಿಗೆ ಮದ್ಮೆ ಅದು ದಿಬ್ಬನ ಬರ್ಪುಂಡು. ಬನ್ನಾಗ ಅದು ದೊಡ್ಡ ಮುಟ್ಟ ಮುಟ್ಟ ಅನ್ನಗ ಕೆನುವಲ್ಗೆ ನನಗೆ ತುಂಡು ಕೊಟ್ಟಾರಡಿಕ್ ಅಪಂಡ ನನ ಬತ್ತನು ಕೈತಾಲ್ ತೋಜುಂಡು ದಂಡಿಗೆ ಗೊಂಡಿ ಸೈಡ್ ಮಲ್ತ್ ತೂಲ ಪನ್ಪೇರು ಸೈಡ್ ಮಲ್ತ್ ತೂಪೋಲು. ತೂನಗ ಅವಳು ಬೊಲ್ಪತ್ತಾದಿತ್ತೇನ ಅಲ್ಲ ಕಣ್ಣುಗೆ ಬಗರಾದ ಕತ್ತು. ಅಲ್ಲಿ ಸಾಮು ಗೊತ್ತಾದ. ಕಣ್ಣುಗೆ ಸಾಮು ಪೊತ್ತಾದಿನ ಅಲ್ಲಿಗೆ ಸೂಲಾದ ಬೂರು. ಅಪಗ ಪನ್ಪೋಲು ಅಣ್ಣ ಅಡಿಲ ಎಂಕ್ ನನ ಬರ್ರ ಅಪ್ಪುಜಿ ದಂಡಿಗೆ ಜಾಲಿ ಎಂಕ್ ಎಂಕ್ ಬರ್ರೇನೆ ಸಾಧ್ಯ ಇಜ್ಜಿ. ಏ ಸಾಮು ಬರೋಡು ಎನ್ನ ಕೈಟ್ ಪತ್ತೋಡು ಯಾನು ಕೊಟ್ಟಾರಡಿ ಪೊಗ್ಗೋಡು ಎಂಕ್ ಬರ್ರ ಅಪ್ಪುಜಿ. ದಾದ ಮಲ್ಪ ಸಾಮು ಒಂಜಿ ಬರ್ರಂಡ ಬೋರ್ತಿನಾತ್ ಪೆಟ್ಟು ಗಿಡದ್ದೆ ಅಲ್ಲಿ ಆ ಸಾಮು ಬರ್ರಂಡ ಸಿರಿನ ಕೈಟ್ ಪತ್ತರಂಡ ಸಿರಿ ಉಲಾಯಿ ಪೊಗ್ಗರಂಡ ಮದ್ಮೆ ಆಗೋದು ಒಂದು ಲೇಸ್ಬೋದು ಪೇಸಾಣಂದು ಪೂರ ಪಣರ ಬತ್ತಿ. ಮಂದು ಮದ್ಮೆ ಆಪುಜಿ ಇಜ್ಜಿ ಎಂಕ್ ಬರೇನೆ ಸಾಧ್ಯ ಇಜ್ಜಿ ದಂಡಿಗೆ ಜಾಲಿ ಎಂಕ್ ಬರ ಆಪುಜಿ ಬುಲ್ಪೊತ್ತ ದಿನ ಕಣ್ಣು ಕಂತುನತ ದಾದ ಮಲ್ಪನು ಅಲ್ದಕ್ಕ ಆಯೆ ಪೊಪೆ ಸಾಮುತ್ತಿನಡು. ಪೋನಾಗ ಹಾಲು ಕತ್ತಲೆಡು ನಡು ಮುಲ್ತದು ಬಜೆಟ್ ಜೈದೋಲು. ಸಾಮ್ ಅಲ್ಲ ತಮ್ಮಲ್ಲ ಪನ್ಪುಂಡು ಬಾಮುಕೆಲ್ಲೇರು ಏ ನಿಕ್ಕು ತೀರ್ನಲ್ಲೇ ತಂಪು ಸಮಜಾದು ಎಂಕ್ ಪನಾರ ಸಾಧ್ಯ ಇಜ್ಜಲೇನು ಪೋದು ಸಮಜಾವೆ ಸಮಜಾನಾಗ ಅವ್ಲು ಫಸ್ಟ್ಗೆ ಬರ್ರ ರೆಡಿ ಜೋರು ಇಜ್ಜಿ ಬಲ ಬರೋಡಿ ಬಂದು ಬಕ್ಕ ಕಂಡ ನಾನು ಬಿಡುದಿನ ಮನಸತ್ತ ಬಕ್ಕ ಅಲ್ಲಿ ಬರ್ಪೋ ಬತ್ತದು ಸಾಮು ಇದಾಗ ಅವಳ ಬರೋಡೊಂದು ಬೈದ ಅಳೋಡೊಂದು ಅರ್ಥ ಮೂಜಿ ಮುಟ್ಟ ದುಂಬು ದೀಲ ಬಂದೊಳ್ಗೆ. ಅಲ್ಲಿ ಅಲ್ಲಿ ಸತ್ಯದ ಅಲ್ಲಿ ಮೋಲ್ ಮಾಯಕ್ಕದಲ್ಲಿ ಮೋಲ್ ಕುಲ್ದಿನ ಪಣ್ಯದ ಹತ್ರ ನಂದೆ ಮನೆಯಿಂದ ತಕ್ಕೋಲ್ಗೆ ಪಣ್ಯದ ಹತ್ರ ಮತ್ತ ದಕ್ಕುನ ಮತ್ತ ಮತ್ತ ಉಂಡು ಅವು ಪೂರ ನಂಗೆ ಬರೋದು ಅಂದ್ ಬೊಕ್ಕ ಉಲ ತೊಂಬರ್ಪೆ ಬರ್ಪೋಲ್ ಸಾಂಗ್ ತೊಂಬತ್ತದಲ್ಲ ಮಸ್ತ್ ಮತ ಒಂದು ಮಲ್ಪುವೆರು ಮೀಯರೆ ಪೋನಗ ಅವ್ಲು ನೀರು ಮತ ಇಜ್ಜಿ ಅಂಚ ಮತ ಮಾಯ್ಕ ಮಲ್ಪೋಲ್ ಸಿರಿ ಅಲ್ಲಿ ಸಾಮುಲ ಮಲ್ಪೋಲ್ ಮಸ್ತ್ ಮತ ಕಚ್ಚಟ ಮಲ್ತೊಂದು ಮಲ್ತೊಂದು ಅಲ್ತದ ಬೊಕ್ಕ ಅಕುಲು ಇರುವೆಲ್ಲ ಬಂಜಿ ಇಜ್ಜಿ. ಸಿರಿ ಬಂಜಿನಾಲ. ಸಿರಿ ಬಂಜಿನಾಲ. ಸಿರಿ ಬಂಜಿನಾಲ್ ಹಾಪೋದು. ಸಿರಿ ಬಂಜಿನಾಲ ಅದು ಅಲ್ತೊಕ ಅಲ್ಲಿ ಅಮರ್ ಬೆದ್ದನ. ಇಜ್ಜಿ ಪಲಯ ನಡೆಗ್ ಉಂದೆಕ್ ಪೋಪಿನ ಕುಲು ತಮ್ಮನಗು ಬಾಮುಕಿಲ್ಲೇರ್ ನಡೆ ಮೊಕುಲಿರುವೆರು ಅವ್ಲು ಬೊಕ್ಕ ಪಿರ ಬನ್ನಗ ಪೆದ್ದುನತೆ ಪೆದ್ದುದು ಮಾಯ ಆಪಿನಿ ಸಿರಿ ಮಾಯ ಆಪಿನಿ. ಸಿರಿ ಮಾಯ. ಸಿರಿಲ ಸಾಮುಲ. ಸಾಮುಲ ಮಾಯಕ್ಕ ಮಾಯಕ್ಕ ಮಲ್ಪ ಈ ಬೊಕ್ಕ ಅಲ್ಲಿ ಪನ್ಪಿನಿ ಸಾಮು ಈ ನನ್ನ ಮಾಯಕ್ಕ ಮಲ್ಪುಲ ಈ ಈ ನಿನ್ನೋಡಪ್ಪ ಯಾನ್ನ ಬರ್ಪೆ ಹ್ಮ್ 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 ಚಿ ಸಾಮು ಪನ್ಪಿ ಬೊಕ್ಕ ಸಾಮುಲ ಮಾಯಕ್ಕ ಆಪಿನಿ. ಅವರಡ್ಡು ಜೋಕುಲು ಸೊನ್ನೆಗಿಂಡೇನೆ. ಮಗಲು ಸೊನ್ನೆ ಗಿಂಡೆ ಬೇತೇನೆ ಅವು ಬೆರನೇರ್ನ ಉಂಡತೆ ಸಿರಿನ ಮಗಲು ಸೊನ್ನೆ. ಬೊಕ್ಕದಂಕ್ ಚಂದ. ಸಿರಿನ ಕತೆ ಈತೆ ಬೊಕ್ಕ ಅವು ಸೊನ್ನೆನ ಕತೆ ಹಬ್ಬಗದ ಅಂದ ಕತೆ ಪೂರ. ಅಡಿ ಸಿರಿನ ಆತೆ. ಸಿರಿ ಅಲ್ಪ ಮಾಯ್ಕ. ಮಾಯಕ ಆತೆ. ಪೆದ್ದದ್ದು. ಅಡೆ ಅಡೆ ಎಂಡಾಪನ ಅದ್ನ. ಇದ ಮುಟ್ಟ ನಮ್ಮ ಬಾರಿ ಪೊರ್ಲುಡು ಯಮುನಕ್ಕನ ಜೀವನದ ಅನುಭವ ಆವಡು ಅಂಚನೆ ಯಾರು ಎಲ್ಲಿಡುಪುನಗ ತುಯಿನಂಚಿನ ಕೆಲವು ವಿಷಯಲ ಆವಡು ಜೆ ಕತೆ ಸಿರಿನ ಕತೆನು ಬಾರಿ ಎಡ್ಡೆಡ್ ತೆರಿಪಾದ ಕೊರಿಯರು ಇಂದೆಕರೆಗ್ ಮಸ್ತ್ ಸೊಲ್ಮೆಲು ಅಂಚೆನೆ ಕೇನಿನ ನಿಕಲೆಗ್ಲ ಮಸ್ತ್ ಸೊಲ್ಮೆನ್ ಸಂದ ಒಂದುಲ್ಲ.